అండ్ ఎక్కువైనా అవైలబుల్ అండి. ఏం చేద్దాం? ఓ చుల్లానా కాఫీ. Namaskar, Sasriyakal Adab, Vanakkam Solvelu, Namaskara. Welcome to another episode of Bite to Coffee with VJ Jeevan in association with Black and Blue Production and Lonely Creators. So, inita enna episode enotigulleru onju famous jana Tulunadu famous, Madodu famous, ite famous ulleru, social media la famous ulleru. So, enotige irulleru already tootaru. So, enotige Rakshan Maduru ulleru. So, Rakshan na bagge panodanda singer landu, dancer landu, ಆಕ್ಟರ್ ಲಾಂದು ಲಿರಿಸಿಸ್ಟ್ ಲಾಂದು ಬೆದ್ದಲ್ಲ ಉಂಡಿರ್ನ ಸರ್ ಅಲ್ಲ ಬೆದ್ದಲ್ಲ ಉಂಡ ಐಜಿಂಡಲ್ಲ ಸದ್ಯಗೆ ಅವ ಅಂದ್ರೆ ಬಕ್ಕ ಬಕ್ಕತ್ತು ಎಕ್ಸ್ಪ್ಲೋರ್ ಮಲ್ತೊಂದು ಪೋಯಿ ರಕ್ಷಣ್ ಮಾಡೋರ್ನ ಬಗ್ಗೆ ಬೇತದಾದ ಪುರ ಹಿಡನ್ ಟ್ಯಾಲೆಂಟ್ಸ್ ಒಂದು ಬಂದು ಈ ಒಂದು ಶೋಟ್ ಎಕ್ಸ್ಪ್ಲೋರ್ ಮಲ್ತೊಂದು ಪೋಯಿ ಪನೊಂದು ದಿಸ್ ಇಸ್ ರಕ್ಷಣ್ ಮಾಡೂರ್ ಇನ್ ದ ಎಪಿಸೋಡ್ ಆಫ್ ಬೈ ಟು ಕಾಫಿ ವಿತ್ ವಿಜೆ ಜೀವನ್. ನಮಸ್ಕಾರ ಕುಡೋರ ರಕ್ಷಣ್ ಮಾಡೂರ್ ಇರ ನೆಂಚಲೆ ಪೋಡು ರಕ್ಷಣ್ ಅಣ್ಣಲೆ ಪೋಡ ರಕ್ಷಣ್ ಮಾಡೂರ್ಲೆ ಪೋಡ ರಕ್ಷಣ್ ಲೆ ಪೋಡ ಎಂಚಪಡ ಅಂಚಲೆ ಪೋಡ ಲೆತ್ತರ್ಡ ಅಂದೆ ಓಕೆ ರಕ್ಷಣ್ ಅಣ್ಣ ಓಕೆ ನಿಂಗೆ ಕೊಂಚ ಕಂಫರ್ಟೇಬಲ್ ಫೀಲ್ ತಿಕ್ಕೊಂಡು ರಕ್ಷಣ್ ಅಣ್ಣ ಲೆತ್ತರ. ಸೊ ರಕ್ಷಣ್ ಅಣ್ಣ ಇನ್ನಿತ್ತ ಈ ಒಂದು ಪ್ರೋಗ್ರಾಮ್ ದ ಬಗ್ಗೆ ನಮ್ಮ ಪ್ರೋಗ್ರಾಮ್ ದ ಬಗ್ಗೆ ಬೇಸಿಕಲಿ ಪನೋಡಂಡ ಗಮ್ಮತ್ ಚಾಟ್ ಶೋ ಇಂಟರ್ವ್ಯೂ ದಾಲತ್ ಗಮ್ಮತ್ ಫನ್ ಕುಸಾಲ್ ಮಸ್ಕಿರಿ ನೋ ಕಿರಿಕಿರಿ. ಓಕೆ ಇಂಟರ್ವ್ಯೂ ಮನ್ಪುನದ ಮಲ್ಲ ಜನ ಆತ್ಯ ಮಾಡಿ ಬಂದಿದ್ರು ಇಂಟರ್ವ್ಯೂ ನಮ್ಮ ಮಲ್ಪಜ ನಮ್ಮ ಇಂಟರ್ವ್ಯೂ ಆತ್ ಫನ್ ಚಾಟ್ ಶೋ ಗಮ್ಮತ್ಗೋಸ್ಕರ ಮಲ್ದಿನ ಅನ್ಸುತ್ತೆ. ಸೊ ಏರ್ ಮಾತ ತೂಂದುಲಾರ ಗಮ್ಮತ್ ತುಲೆ ಖುಷಿ ಖುಷಿ ತುಲೆ ಎಂಡ್ ಮುಟ ತುಲೆ ಒಂಜಾತ ಸೀಕ್ರೆಟ್ಸ್ ಲ ರಿವೀಲ್ ಆರಂಡು ರಕ್ಷಣ್ ಅಣ್ಣನ ಬಿಕಾಸ್ ಎನ್ನ ರಿಸರ್ಚ್ ಟೀಮ್ ಒಂಜಾತ ರಿಸರ್ಚ್ ಮಾಡ್ತಾರೆ. ಓಕೆ ಸೊ ಒಂಜಾತ ರಕ್ಷಣ್ನ ಬಗ್ಗೆ ರಕ್ಷಣ್ ಅಣ್ಣನ ಬಗ್ಗೆ ಒಂಜಾತ ಪಾತ್ರರೆಗೊಂಡು ಸೊ ಐಡ್ದುಂಬು ನಮ್ಮ ಈ ಒಂಜಿ ಎಪಿಸೋಡ್ ದ ಫಸ್ಟ್ ಸೆಷನ್ ದಂಜಿ ಪೋಯಿ ಫಸ್ಟ್ ಸೆಷನ್ ಬಾರಿ ಸಿಂಪಲ್ ಸೆಷನ್ ಇರಗೊಂತ ಬಂಗ ಎಂಕ್ ಬಾರಿ ಸಿಂಪಲ್ ಸುಲಭದ ಕೊರ್ಕ. ಓಕೆ ದಾಲೇಜಿ ಒಂಜಾತ ಕ್ವೆಶ್ಚನ್ಸ್ ಕೇನ ಒಂಜಾತ ಕ್ವೆಶ್ಚನ್ಸ್ ಗಮ್ಮತ್ತದ ಕ್ವೆಶ್ಚನ್ಸ್ ಗಮ್ಮತ್ತದ ಆನ್ಸರ್ ಮಾಡ್ತಾನೆ ನಾನು ಸಿಂಪಲ್. ಸೊ ರಕ್ಷಣ್ ರೆಡಿ ಆತ ಫುಲ್ ಒಂದು ಕೆಲೆಂಜಿ ಮತ್ತೊಂಡ ಅದು ಬಾಬಣ್ಣ ಕೆಲೆಂಜಿ ಗಿಡ ಪರಂಜಿ ಮರ್ದು ಬಾಡ್ರ ಬಂದಿರ್ತದೆ ಪಾಡ್ದು ಜಾರ ಓಕೆ ರಕ್ಷಣ್ ಕೆಲೆಂಜಿನ ಇಗ್ನೋರ್ ಮಲ್ಪುಗ ನಮ್ಮ ಡೈರೆಕ್ಟ್ ಎಪಿಸೋಡ್ ದಂಚಿ ಬರ್ಕ. ಸೊ ಒಂಜಾತ ಕ್ವೆಶ್ಚನ್ಸ್ ಒಂಜಾತ ಗಮ್ಮತ್ ಕ್ವೆಶ್ಚನ್ಸ್ ಮಸ್ಕಿರಿ ಮಲ್ಪ ನಂಚಿನ ತೆಲ್ಪು ನಂಚಿನ ಕ್ವೆಶ್ಚನ್ಸ್ ಇದಗೋಸ್ಕರ. ಸೊ ರಕ್ಷಣ್ ಅಣ್ಣ ಇರಗ್ ಒಂಜಿ ಯಾನೊಂಜಿ ಇಮ್ಯಾಜಿನೇಷನ್ ದಂಚಿಲ ಕಂಬರ್ಕ ಇರಗ್ ಫೇವ್ರೆಟ್ ಆಕ್ಟರ್ ಏ ಫಸ್ಟ್ ಆಫ್ ಆಲ್ ತುಳುಲಾವು ಹಿಂದಿಲಾವು ಕನ್ನಡವು ಏರ್ಲಾವು ಕನ್ನಡ ದರ್ಶನ್ ತುಳು ಪ್ರತಿಯೊಂದು ಓಕೆ ನಮ್ಮ ಕನ್ನಡದ ದರ್ಶನ್ ಅಂತ ಎತ್ಪುಗ. ಸೊ ದಾದ ಬಂಡ ಇರಗ ಒಂಜಿ ದಿನ ದರ್ಶನ್ ಪಂಡ ಇನಿಜೆತ್ತಾರ ಇರು ಮನದಾನಿ ಲಕ್ನಗ ಸೂಪರ್ ಸ್ಟಾರ್ ದರ್ಶನ್ ಆದಿತ್ತರ ಎಂದಗ. ಸೊ ಅಪ್ಪಗ ಈರು ಒಂಜಿ ದಿನ ಇಡೀ ದಾದ ಮಲ್ಪಾರ ದರ್ಶನ್ ಒಟ್ಟಿಗೆ ಇಡೀ ದಿನ ಮತ್ತು ಈರೆ ದರ್ಶನ್ ಯಾರ ದರ್ಶನ ಇತ್ತೆ ಜೈದಾರಿ ನೀ ರಾತ್ರಿ ಕಾಣೆ ಲಕ್ನಾಗ ದರ್ಶನ್ ಅದುಲ್ಲಾರ ನಿಲ್ಲೆ ದಾದ ಮಲ್ಪಾರ ಫಸ್ಟ್ ಬೇಲೆ ದಾದ ಮಲ್ಪಾರ. ಓಕೆ ಫಸ್ಟ್ ಬೇಲೆ ದಾದ ಫ್ಯಾನ್ಸ್ ಮಾತ ಪಂಡ ಎಂಚೆಂಚೆ ಮೆಸೇಜಸ್ ಬರ್ತುಪ್ಪು ದಾಖಲೆ ರಿಪ್ಲೈ ಕೊಂಜಿ ಪಿದೈಬೋದು ಒಂಜಿ ಫುಲ್ ಆನ್ ಶೋ ಒಂಜಿ ಶೋ ಆಫ್ ಬೊಕ್ಕ ಪ್ರಾಜೆಕ್ಟ್ಸ್ ದಾದ ಬೈದನ ದಾದ ಒಂದು ಆಯ್ತ ಬಗ್ಗೆ ಆರ್ನ ಕೆಲ ಮತ ಸೀಕ್ರೆಟ್ಸ್ ಮತ ತೂವನು ಪೂರ ಒಂಜಿ ದಿನ ಉಪ್ಪುನತ ಮಾರ ಮಾತ ದುಃಖ ದರ್ಶನ್ ದಾದ ಮತ ಮಲ್ಪೇರಿ ದಾದ ವಿಷಯ ಪೂರ ದುಃಖ ಅಂತ. ಓಕೆ ದರ್ಶನ್ ಸರ್ ನ ಬಗ್ಗೆ ಅಂಚ ಬರ್ತೇವೆ. ಸೊ ಪೃಥ್ವಿ ಅಂಬರಾದ ಪುಟ್ಯಾಡ ದಾದ ಮಲ್ಪ ಪೃಥ್ವಿಯನ್ನ ಸೊ ಆರ್ಲ ದರ್ಶನ್ ಆಗ್ತಾರೆ ಪೃಥ್ವಿಯನ್ನ ಆಗ್ತಾರೆ. ಸೊ ಆ ಮುಲ್ಪದಾದ ಮಂತೇನ ಮುಲ್ಪದ ಐನೆ ಮಂತ ಡಿಎಫ್ ಇಂದ ಕಲೆಕ್ಷನ್ ಎತ್ತುಂಡು ವಿದಯಪುರ ಏತುಂದಾಂಡಿ ಕಲೆಕ್ಷನ್ ಅವಕದೆ ಅವೇ ನವಕದಾದ ಅದೇ. ಸೊ ಓಕೆ ಸೊ ದಟ್ ವಾಸ್ ಒನ್ ಆಫ್ ದ ಕ್ವೆಶ್ಚನ್ಸ್. ಸೊ ಕುಡಂಜಿ ಕ್ವೆಶ್ಚನ್ ಪನೋಡಂಡ ರಕ್ಷಣ್ ಮಾಡೂರ್ ಒಂಜಿ ಫೇಮಸ್ ಒಂಜಿ ಜನ. ಸೊ ಫೇಮಸ್ ಜನ ಅವು ಅಕ್ಕಲಕ್ಕಲ ಅಂಚ ಪಂಪೇರು ಫೇಮಸ್ ಜನ ನಾಟಕ ಉಲ್ಲೇರು ಡ್ಯಾನ್ಸ್ ಮಲ್ಪೇರು ಸಾಂಗ್ ಪನ್ಪೇರು ಸೋಷಿಯಲ್ ಮೀಡಿಯಾ ಆಕ್ಟಿವ್ ಉಲ್ಲೇರು ಐದು ಮಿತ್ತು ಬೋಡ. ಸೊ ಕ್ವೆಶ್ಚನ್ ನಾವು ಅತ್ತೇನ ಕ್ವೆಶ್ಚನ್ ದಾದ ಪಂಡ ಇದಾಗ ಆಫ್ ಕೋರ್ಸ್ ಡಿಎಮ್ಸ್ ಬರೋಂದಪ್ಪು ಮೆಸೇಜಸ್ ಬರೋಂದಪ್ಪು ಇನ್ಸ್ಟಾಗ್ರಾಮ್ ಮಾತ ಕೊಂಚೋಕಲ ಮೆಸೇಜ್ ಇಂಚ ಬರೋಂದಪ್ಪು ಅಂತ ನಾರ್ಮಲ್ ಅಂತ ಅನ್ಸತ್ಗೇನಿ ಒಂಜಿ ಇಂಚ ರಕ್ಷಣೆ ಇಂಕ ಇರ್ಕೊಂಡು ಬಾರಿ ಇಷ್ಟ ಇಂಕ ಇರೇನ್ ಬುಡ್ದು ಬದ್ಕರ ಅಂಚ ಇಂಚ ಬೈದಿನ ಉಪ್ಪು ಎನ್ನ ಪ್ರಕಾರ ಬೈದಿನ ಉಪ್ಪು. ಸೊ ಆರೆ ಬನ್ನೋಡು ದಾದ ಬದುಕೇರ ಬುದ್ಧಿ ದೇವರ ಎಟಿನಿಮಿಟ ಬೈಜಿ ದೇವರಂದ ಇಟ್ಬೇಕು ಅಂದು ಮಾರೆ ಒಳ್ಳ ಅದಕ್ಕೆ ಹೋಗಿ ಬೈತಿರ್ನ ಜಾನ್ ಚಾಪು ಇದು ಏರ್ಲ ಒಂಜಿ ಫ್ಯಾನ್ ಒಂಜಿ ಐ ಲವ್ ಯು ಕಡ ಕೊಡ್ತೀನಿ ಅಂಚದ ಉಂಡೆ ಕಡ ಕೊಡ್ದೆ ಕಡ ಕೊಡ್ದೇರು ಓಕೆ ಅಪ್ಪ ಮೀ ಟು ಬಂದೆ ಐ ಲವ್ ಯು ಟು
ಆಂಜೋಗ್ಲೆಗಲ್ಲ ಬಂಜೋಗ್ಲೆಗಲ್ಲ ಮೀಟು ಬಂಡ ಮೀಟು ಅಥವಾ ಮೀಟುವ ಮೀಟು ಐ ಲವ್ ಯು ಬನ್ನ ಮೀಟುವ ಐ ಲವ್ ಯು ಟು ದಯವನ್ನಾಗ ನಮ್ಮಲ್ಲಿ ದಾದನ ಸಾಂಗ್ಸ್ ಬಂದಿಲ್ಲ ಇದನ್ನ ಆಕ್ಟ್ ಬಂದಿಲ್ಲ ಸೊ ಅಟ್ಲ ಇಷ್ಟ ಬಂದ್ಬೇಕು ಸೊ ನಮ್ಮನ್ನು ಓಕೆ ಅನ್ಪುನ ನಮ್ಮ ಮಕ್ಳಿಗೆ ಓಕೆ ಅನ್ಪುನ ಸಹಜ ಅದೇ ಇತ್ತ ಮಿನಿ ಪೊಣ್ಣು ಮಿನಿ ಸೀರಿಯಸ್ ಆಗಲ್ಲ ರಕ್ಷಣ್ ಮಾಡೋರು ಐ ಲವ್ ಯು ಟು ಬಂದಿರ್ ಮಾರ ಅಲ್ಲ ಇಲ್ಲದ ಕ್ಲೇಮ್ ಅದ ಗೊತ್ತಾದು ಅನ್ಸದಲ್ಲ ಅಂತ ಇಜ್ಜ ಈ ಬಗ್ಗೆ ಡಿಸ್ಕ್ರಿಪ್ಷನ್ ಕೊರ್ಪೇಟ್ ದೇಸ್ತೆ ಅಡೆ ಐ ಲವ್ ಯು ಟು ಬಂದೆ ಆಸ್ ಅ ಫ್ಯಾನ್ ಓಕೆ ಕುಡಂಜಿ ಕ್ವೆಶ್ಚನ್ ಅಂಚೆ ಇಮ್ಯಾಜಿನೇಷನ್ ಅಂಚನೆ ಕ್ವೆಶ್ಚನ್ ಒಂದು ಟ್ರಿಕ್ಕಿ ಕ್ವೆಶ್ಚನ್ ಅಂತ ಬನಲಿ ರಕ್ಷಣ್ ಮಾಡೋರು ಬರ್ಪಿಜಾನ್ ಮಾಡಿ ಒಂಜಿ ಪ್ರಾಣಿ ಆದ ಪುಟ್ಟುನಾಂಡ ಒಂಜಿ ಅನಿಮಲ್ ಆದ ಪುಟ್ಟುನಾಂಡ ವಾ ಅನಿಮಲ್ ಆಗ್ತಾರೆ ಮೇ ಬಿ ನಾಯಿ ದಾನೆ ನಾಯಿ ನಿಯತ್ತದಂದ ಅವಕ ನಿಯತ್ತಲ್ಲ ಎಡ್ಡೆ ಜಾತಿ ನಾಯಿ ಪುಟ್ಟನ ಬೆಸ್ಟ್ ಜಾತಿ ನಾಯಿ ಎಡ್ಡೆ ತಿಂದ್ರಲ್ಲ ಎಡ್ಡೆ ದಿಕ್ಕುಂಡು ಕರೆಕ್ಟ್ ಅದು ಅಂದಂದು ಕಾರ್ ನಾಯಿ ಒಕ್ಕರ ಲಾಕ್ಡೌನ್ ಮಾತ್ರ ಅಷ್ಟು ಕಷ್ಟ ಲಾಕ್ಡೌನ್ ಬಂಗ ಜಿಂದಲ್ಲ ಬೊಕ್ಕ ನಮ್ಮ ವಿ ಆರ್ ವಿದ್ ಟೀಮ್ ಉಂಡು ಅಕುಲು ನಾಯಿಗೆ ಪೂರ ಪಾಡೊಂದು ತಿಂತುನ ಒಂದು ಪೂರ ಕಾಟ್ ನಾಯಿ ಸೊ ಯಾ ಸೊ ನಾಯಿ ಅದು ಬಿಟ್ಟು ಒಂಜಿ ನಿಯತ್ಗೋಸ್ಕರ ಕುಡೊಂಜಿ ಅವಳ ಜಾತಿದ ನಾಯಿ ಅಂಡ ಬೆಸ್ಟ್ ಬೆಸ್ಟ್ ತಿಂದ್ರೆ ಮತ್ತೆ ಎಡ್ಡೆ ಕೊಡ್ತಾರೆ ಅಕುಲ್ ಇಲ್ಲದಕ್ಕೂ ತಿಂಚಾಡಲ್ಲ ಮಲ್ಲೆಜ್ ಕೋರಿ ನಾಯಿಗೊಂಜಿ ಫಿಕ್ಸ್ಡ್ ಒಂಜಿ ಅರ್ಧ ಕೆಜಿ ಕೋರಿಗನ ನಾಯಿಗೆ ವಾಟರ್ ಉಂಟು ಬೊಕ್ಕ ಹೆಲ್ತ್ ದಲ್ಲ ಅಂಚೆನೆ ಟ್ಯಾಬ್ಲೆಟ್ಸ್ ಆಡು ಇಂಜೆಕ್ಷನ್ಸ್ ಮಾತ ಕೊರೋನಾ ಮನುಷ್ಯರು ಜಾಸ್ತಿ ನಾಯಿ ನೆಡ್ಡಿಡ್ದು ಕರೆಕ್ಟ್ ಅದೇ ಓಕೆ ನಾನು ಎಂಪೊರ್ಚಿ ಮಾರ ಇರಲ್ಲ ನಾಯಿಂದಿ ಸೊ ಎಸ್ ರಕ್ಷಣ್ ಮಾಡೋರ್ನ ಬಗ್ಗೆ ಕುಡೊಂಜಿ ವಿಷಯ ಪನೋಡಾಂಡ ರಕ್ಷಣ್ ಅಣ್ಣನ ಬಗ್ಗೆ ಸೊ ಒಂಜಿ ಇನ್ಫಾರ್ಮೇಶನ್ ತೆಗೆದು ದಾದ ಬಂಡ ರಕ್ಷಣ್ ಅಣ್ಣೆ ಸ್ಕೂಲ್ ಉಪ್ಪುನಾಗ ಬಾರಿ ಒಂಜಿ ಪಾಪದ ಸ್ಟೂಡೆಂಟ್ ಗೆ ಅಂಚೆನೆ ಕಲ್ಪನೆಟ್ಟು ಬಾರಿ ಹುಷಾರ್ಗೆ ಟಾಪರ್ಗೆ ಅದೇ ವಿಷಯ ಅಂದ ನಿಜ ಇಂಕೊಂಜಿ ಅಂಚ ಬೈಲ್ ಅನ್ಸುತ್ತೆ ಕರೆಕ್ಟ್ ಮಾತ್ರ ಎಕ್ಸಾಕ್ಟ್ ಅಪೋಸಿಟ್ ವರ್ಡ್ ಬಂತದ್ದು ಪಾಪ ಬಂಡ ಬಜಿ ಪಾಪ ಕಾಂಪರ್ ಕಲ್ಪನೆಟ್ಟು ಫಸ್ಟ್ ಲಾಸ್ಟ್ ಸಾರಿ ಲಾಸ್ಟ್ ಫಸ್ಟ್ ಕರೆಕ್ಟ್ ಓಕೆ ಒಂದು ಸ್ಕೂಲ್ ಡೆನ್ಸ್ ಅಂತ ಗೊತ್ತಾಣದು ತೂದುಪ್ಪಾರೆ ಹಿಂಗ್ ಗೊತ್ತಿತ್ತು ಕಾಲೇಜ್ ಇಲ್ಲ ಇತ್ತದ ನನ್ನ ದುಂಬುಕು ಸೈಲೆನ್ಸ್ ಅಲ್ಲ ನಮ್ಮ ಎಂಚ ಅಂಚೆನೆ ಚೇಂಜ್ ಅರೇಂಜ್ ಅದೇ ಸಿಂಪಲ್ ಸೊ ರಕ್ಷಣ್ ಅಣ್ಣ ಇರ ಬಗ್ಗೆ ಪನೋಡಂಡ ಕುಡಂಜಿ ವಿಷಯಕ್ಕೆ ಏನೋಡಂಡ ಸೊ ಈತ್ನಾಡ ಲೈಫ್ ಯಾಪಾಂಡಲ ನಾಚಿಕೆಟ್ಟು ದಿನ ಉಂಡ ನಾಚಿಕೆಟ್ಟಿನ ಉಂಡಗೆ ಎಂಡ ತಪ್ಪಾಪುಂಡು ನಾಚಿಕೆಟ್ಟಿನ ಮಾತಿರ್ಲ ಒಂಜಿ ಮನುಷ್ಯ ಬನ್ನಿಬೇಕ ನಾಚಿಕೆಟ್ಟುವೇನೆ ಕೆಟ್ಟೋಡೆ ಕೆಟ್ಟಿಜಿಡ ಮನುಷ್ಯ ಅತ್ತೆ ಸೊ ನಾಚಿಕೆಟ್ಟಿನ ಒಂಜಿ ಎಟ್ಟ ಇನ್ಸಿಡೆಂಟ್ ಒಂಜಿ ಶೇರ್ ಯಾಪಾಂಡಲ ಯಾಪಾಂಡ ಬೆಚ್ಚ ಅಕಾಡೆಮಿ ಇದ ಗೊತ್ತಾಗಿ ಮಾತ್ರ ಏಪ ಮುಲ್ಪ ಕೆರಂಜಿ ಭಾಷೆ ಉಂಟು ಇದು ಬಂದ್ರೆ ಕೈ ಗೊರ್ಪುನಾಗೆ ಆಗ್ಬಿಟ್ಟು ಇದು ಬಾಬಾ ಅಂದ್ಲೆತ್ತಾರೆ ಯಾರು ಮುಲ್ಪ ಕೈ ಗೊರ್ದು ಬಾಕಿ ಸೈಡ್ ನಿಮ್ಮೆಲ್ಲ ಲಂಚ ಬಿಡ ರೆಡಿ ಆತ ಫುಲ್ ಆನ್ ಕೆಲೆಂಜಿ ಮಾತುಂಡ ಅದು ಅವೇ ನಾಚಿಗೆಟ್ಟಿನ ಒಂಜಿ ಈರೊಟ್ಟಿಗೆ ಎನ್ನೊಟ್ಟಿಗೆ ನಾಚಿಗೆಟ್ಟಿ ಸೊ ರಕ್ಷಣ್ ಮಾಡೋರ್ ಒಂಜಿ ಲಿರಿಕ್ಸಿಸ್ಟ್ ಅಂದ್ ಎಕಡೆ ಪಣ್ಲಕ ಸೊ ಲಿರಿಕ್ಸ್ ಅಂದ್ ಪನ್ನಾಗ ಒಂಜಾತ್ ರಕ್ಷಣ್ ಅಣ್ಣನ ಒಂಜಾತ್ ಸಾಂಗ್ಸ್ ನನ್ನ ಬಾಪುಂಡು ಸೊ ಒಂಜಾತ್ ಎನ್ನ ಪ್ರಕಾರ ಸಾಂಗ್ಸ್ ಎಂಕಿಷ್ಟ ಆತಿನ ಪನೋಡಂಡ ಇಷ್ಟ ಮಾತಲ್ಲ ಇಷ್ಟ ಐಟ್ಲ ಫೇಮಸ್ ಆತಿನ ಪನೋಡಂಡ ಇಂಚೋಗಿ ಬರ್ತಿನ ಕೊರೋನಾದ ಅವಾರ್ಡ್ ಅಥವಾ ಪೆಟ್ಕಮಿ ನವೀನ ಅವಾರ್ಡ್ ಅಥವಾ ಅಕ್ಕಂಜಿ ಬಂದೊಂಜಿ ಸಾಂಗ್ ಉಂಡು ಅವು ಅವಾರ್ಡ್ ಅವು ಮಾತ ಒಂಜಾತ್ ಜನಕ್ಲೆಗ್ ರೀಚ್ ಆತಿನ ಚಿತ್ತಿನ ಸಾಂಗ್ ಸೊ ಎನ್ನ ಪ್ರಶ್ನೆ ಅವು ಆತು ಅವು ರೀಚ್ ಅಂಡ್ ಅಂಚೆ ಬರ ಸೀರಿಯಸ್ ಕ್ವೆಶನ್ ಆಗ್ತದೆ ಎನ್ನ ಕ್ವೆಶನ್ ಪೆಟ್ಟು ಕಮ್ಮಿ ನವೀಣೆ ಆ ಸಾಂಗ್ ದ ಬಗ್ಗೆ ಸೊ ಪೆಟ್ಟು ಕಮ್ಮಿ ನವೀಣ ಸಾಂಗ್ ಇಡುದು ಆ ನವೀಣೆ ಏರಿಂದ ಮಾತಿರ್ಲಕ್ಕೆ ಏನಿದೆ ನವೀನ ಏರ್ಲ ಜವ್ ಖಾಲಿ ಒಂದು ಕುದಾರ್ ಮಾತ್ರ ಮೋನಿಶ್ ದೀತಿನ ಕುದಾರ್ ಮೋನಿಶ್ ಕುಮಾರ್ ಆ ದೀತಿನ ಕುದಾರ್ ನವೀನ ಏರ್ಲ ಬಟ್ ಕಮೆಂಟ್ ಗೆಲ್ಲ ನಡೆದಿತ್ತೇವೆ ಒಂದು 2 ಜನ ಇಂಚೆ ಮನೆಗೆ ಬೇಟ ಕುದಾರ್ ದಿಯರ ಇದೆ ನವೀನಿಂದ ಆದೀತಾರೆ ಅಕಲ ಉದಾರ್ ನವೀನ ಉದಾರ್ ನವೀನ ಮೋನಿಶ್ ರಿಪ್ಲೈ ಬಂದಿದ್ದಾರೆ ಈಜ್ ಪರ್ಸನಲ್ ಅದೇ ಬಂತಿನ ಅಂತ ಜಸ್ಟ್ ಟೈಟಲ್ ಯಾಲ ಸಾಂಗ್ ದ ಅಬೇ ಅನ್ನೋದಿದೆ ನವೀನ ಏರ್ಲೋ ಆದು ಉಪ್ಪೇರ ಅದಲ್ಲ ಬಿಹೈಂಡ್ ದ ಸೀನ್ ಸ್ಟೋರಿ ಸ್ಟೋರಿ ಲಿರಿಕ್ಸ್ ಮಾತ್ರ ಇಂಚೆ ಸೊ ಏತ್ ಇತ್ನಟ ಒಂಜಿ ಲಿರಿಕ್ಸ್ ಬರತ್ತಾರೆ ಅತ್ ಪ್ಲೇ ಬ್ಯಾಕ್ ಸಾಂಗ್ ಏತ್ ಬಂತಾರೆ ದಾದ ವಿಷಯ 56 ಲಿರಿಕ್ಸ್ ಅಂದೆ ಬೊಕ್ಕ ಸಾಂಗ್ ಒಂದು ಪ್ಲೇ ಬ್ಯಾಕ್ ಸಿಂಗರ್ ಅದು 72 ಮಾಡ ರಿಲೀಸ್ ಆದ ಮ್ಯೂಸಿಕ್ ಒಂದು 72 ಸೊ ಡ್ರಾಮಾ ಆಲ್ಬಮ್ಸ್ ಶಾರ್ಟ್ ಫಿಲ್ಮ್ ಅಂತ ಸೇರಿದ್ದು ಈಗ ಡ್ರಾಮಾ ಏತ್ ಆಕ್ಟ್ ಮಾಡ್ತಾರೆ more than 500 shows so drama da ಬಗ್ಗೆ ಎಂತೂ ಪಾತ್ರ ಒಂದಿಲ್ಲ ಒಂಜಿ ನಾನು ಕೇ ನೋಡಿದೆ ಬಂಡ
ರಿಸರ್ಚ್ ಟೀಮ್ ಬೇಲೆ ಮಲ್ದಿನ ಚಿಕ್ಕನ ಒಂಜಿ ವಿಷಯ ಒಂಜಿ ಬೈದಂಡು ಸೊ ದಾದ ವಿಷಯ ಕೇನಲ್ಲ ಅದು ನನಗೇನಲ್ಲ ಎಡ್ಡಂಗಿನದು ಎಡ್ಡನ್ ತಿನ್ನಕೇನ್ಗ ಕೆಲವು ಮೊದ ಬೈದಂಡು ಕೆಲವು ಮೊದ ಬೈದಂಡು ಅಮ್ಮ ಶೋರ್ಟ್ ಕೇಂದ್ರ ಅವಂದು ಸೊ ಎಡ್ಡನ್ ತಿನ್ನಕೇನ್ಗ ಸೊ ದಾದ ಪಂಡ ಈರು ಡ್ರಾಮಾಗ ಪೋತಿನ ಅವಳೊಂದು ಸೀನ್ ಇತ್ತಂಗೆ ಅದು ಸೀನ್ ಪಂಡ ರಿಸರ್ಚ್ ಟೀಮ್ ಪಂಪಿನ ಪ್ರಕಾರ ಈರ್ನ ಅಪ್ಪೆ ಸೈದ್ ಉಪ್ಪೇರು ಅಮ್ಮೇರ್ ಜೀವನ್ ತಪ್ಪೇರು ಎದುರುಡೆ ಇರಾಗ ಒಂದು ಡೈಲಾಗ್ ಉಪ್ಕೊಂಡು ಪಂಡ ನಮ್ಮ ರಿಸರ್ಚ್ ಟೀಮ್ ಭಯಂಕರ ಅಲ್ಲರು ಈತನಡ ಬೈದಿನ ಪೂರಾ ಗೆಸ್ಟ್ ನಾಕಲ್ಲ ಇಡೀ ಗೊತ್ತುಪ್ಪದಿನ ವಿಷಯ ಪೂರ ಪಿದೈ ಬೈದನು ಸೊ ಈರ್ನೊಂಜಿ ಬರ್ತೀನಿ ಮಲ್ಲನ ಸೊ ಅವೊಂಜಿ ಶೇರ್ ಮಾಡ್ತೇನೆ ನಮ್ಮ ವೀಕ್ಷಕರ ವಿಷಯದಾಗ ಬಂದಾಗ ಎದುರುಡು ನಮ್ಮೇರ್ನ ಕ್ಯಾರೆಕ್ಟರ್ ಇಟ್ಕೊಂಡು ಯಾನ್ ಉಪಯೋಗ ಅಂಚೆ ಹೆಂಗ ಟ್ರಾಜಿಡಿ ಸೀನ್ ಆಕ್ಚುಲಿ ಅಂಚ ಏನ್ ಪಂಡ್ರಪ್ಪನ ಡೈಲಾಗ್ ಇದಾದ ಬಂದಾಗ ಅಮ್ಮ ಸೈತಿ ಪಕ್ಕ ಹಿರಿಯತ್ತ ಪಪ್ಪ ಏನಂತೂ ಆಕ್ಚುಲಿ ಅವು ಡೈಲಾಗ್ ಯಾನ್ ತಿರ್ಗಾದ ಬಂತೀನಿ ಹೆಂಗ್ ಗೊತ್ತಿದ್ದ ಅಮ್ಮೇರ್ ತೀರಿ ಪಕ್ಕ ಹಿರಿಯತ್ತ ಪಪ್ಪ ಏನ ಸಾಂಗ್ತೀನಿ ಪೂರ ತೆಲ್ತೊಂದಿರ ಮಾರ ಆಡಿಯನ್ಸ್ ದಾದ ತೂಪಿನಿ ತಾರ ಮಾರ ತೆಲ್ತೊಂದಿರ ಹೆಂಗ್ಲ ಬಿಸಿ ಅಣ್ಣ ತೆಲ್ತೊಂದಿರ ಬೊಕ್ಕ ಬಿದಿವ ಹೆಂಚಿನ ಮೇ ಡೈಲಾಗ್ ಬಂದಿನಿ ಸಾರಿ ನಾವು ಡೈಲಾಗ ಅಪ್ಪೆ ತಿರುವಾಗ ಅಮ್ಮೀರು ತೂನ್ನ ತಾನು ಹೆಂಗ್ ಬೊಕ್ಕ ಒಂದೇ ಚಾನ್ ಮಾರ ತೆಲ್ತೀನಿ ಐಕೆ ಆಕ್ಚುಲಿ ಡೈಲಾಗ್ ತತ್ತೀನಿ ಡೈಲಾಗ್ ತತ್ತಿನ ಮೇರೆ ಮೇರೆ ಪರ್ಫಾರ್ಮೆನ್ಸ್ ಎಡ್ಡಾಂಡ್ ತೆಲ್ತೊಂದಿಲ್ಲೇರು ಜನ ಖುಷಿ ಒಂಜಿ ಕನ್ಫ್ಯೂಸ್ ಆದ್ರು ಖುಷಿ ಆದ್ರು ಪಂಡ ದಾಯಿ ಟ್ರಾಜಿಡಿ ಸೀನ್ ತೆಲ್ತೊಂದಿಲ್ಲೇರು ಅಂಚ ಕೊತ್ತಿನಿ ಬೊಕ್ಕ ಎಂಚ ನಮ್ಮ ರಿಸರ್ಚ್ ಟೀಮ್ ದ ವರ್ಕ್ ಈ ಎಕಡೆ ಕೈ ಕೊಡ್ತು ಜಿತ್ತಣ್ಣಲ್ ಕೊರ್ಕ ಯಾಕೆ ನಾಚಿಕೆ ಕೈ ಕೊರ್ರೆ ಓಕೆ ಎಂಚ ರಿಸರ್ಚ್ ಟೀಮ್ ಎಕ್ಟೆ ಸೂಪರ್ ಭಯಂಕರ ಯಾನ್ ಎಕ್ಸ್ಪೆಕ್ಟ್ ಮಾಡಿದ್ದೆ ಅದನ್ನು ಮತ್ತ ರಿಸರ್ಚ್ ಮಾಡ್ಕೊಡ್ಲಿಕ್ಕೆ ಬಾಯ್ಸ್ ಯಸ್ ಸೂಪರ್ ಆವಡ ಎಡ್ಡೇಶ ಸೊ ರಚನ ಒಂದು ನಾರ್ಮಲ್ ಕ್ವೆಶ್ಚನ್ಸ್ ಈದ್ ನಡಕ್ಕೆ ಎಂದಿನ ಅಂಚಿತ್ತಿನ ನಾರ್ಮಲ್ ಕ್ವೆಶ್ಚನ್ಸ್ ಸೊ ಒಂಜಾತ್ ನೆಕ್ಸ್ಟ್ ಸೆಷನ್ ಅಂಚಿ ಪೋಯಿ ಒಂಜಾತ್ ಕ್ವೆಶ್ಚನ್ಸ್ ಜಾಸ್ತಿ ಉಂಡು ದಾದ ಪಂಡ ಈರ್ನ ಫ್ಯಾನ್ಸ್ ಆದುಪ್ಪು ಈರ್ನ ರಿಲೇಟಿವ್ಸ್ ಆದುಪ್ಪು ಇರೇನು ಮೋಕೆ ಮಲ್ಪನ ಚಿತ್ತಿನ ಜನಕುಲ ಆದುಪ್ಪು ಅಕುಲ್ ಕೇಂದಿನ ಚಿತ್ತಿನ ಕ್ವೆಶ್ಚನ್ಸ್ ಎನ್ನ ಮೊಬೈಲ್ ರೆಡಿ ಆದೊಂಡು ದ ಪಂಡ ಯಾನ್ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಪಾಡ್ದಿತ್ತೆ ಏರಾಣೆಲ್ಲ ರಕ್ಷಣೆ ಮಾಡೋ ಕ್ವೆಶ್ಚನ್ಸ್ ಕೇನುವರ ಕಡಪೊಡ್ಲೆ ಬಂದು ಒಂಜಾತ್ ಉದ್ದ ಲಿಸ್ಟ್ ಬೈದನ್ ಕ್ವೆಶ್ಚನ್ಸ್ ಆ ಕ್ವೆಶ್ಚನ್ಸ್ ಕೇನ್ ಚಿತ್ತಿನ ಕೊಡ್ತು ಸೊ ರೆಡಿ ಆತೆ ಭಯಂಕರ ಕ್ವೆಶ್ಚನ್ಸ್ ಬೈದನ್ ಮಾತ್ರ ಭಯಂಕರ ಕ್ವೆಶ್ಚನ್ಸ್ ಬೈದನ್ ರೆಡಿ ಆತೆ ಕೇಂದ್ರ ಆನ್ಸರ್ ಮಾತ್ರ ರೆಡಿ ರಚನಣ್ಣ ಈರ್ನ ಫಸ್ಟ್ ಕ್ವೆಶ್ಚನ್ ಈ ಸೆಷನ್ ದ ಆಡಿಯನ್ಸ್ ಕ್ವೆಶ್ಚನ್ಸ್ ದ ಫಸ್ಟ್ ಕ್ವೆಶ್ಚನ್ ಸೊ ಕೇಂದಿನಾರು ಶ್ವೇತಾ ಸಂತೋಷ್ ಎನ್ನ ಪ್ರೀವಿಯಸ್ ಎಪಿಸೋಡ್ ಗೆಸ್ಟ್ ಆಗಿದ್ದೆ ಶ್ವೇತಕ್ಕ ಅವ್ರ ಬಗ್ಗೆ ಗೊತ್ತುಪ್ಪು ಇತ್ತ ಪಾನ್ಪನ್ ಬಡ್ಸಿ ಅಂತ ಬಿಡ್ತದ ಬೊಕ್ಕ ಪಾನ್ಕ ದಯಪಂಡ ಕ್ವೆಶ್ಚನ್ ಗೊತ್ತಾಕೊಂಡು ಆರ್ ಏರು ದಾದ ವಿಷಯ ಎಂಚ ರಿಲೇಟ್ ಹಾಕೊಂಡು ಗೊತ್ತಾಕೊಂಡು ಸೊ ಆರ್ನ ಕ್ವೆಶ್ಚನ್ ಬರ್ತದ ದಾದ ಪಂಡ ರಕ್ಷಣ್ ಇರ್ನ ಅಪ್ಕಮಿಂಗ್ ಆಲ್ಬಮ್ ದ ಆನ್ ಸ್ಕ್ರೀನ್ ದ ಹೀರೋಯಿನ್ ಎಂಚ ಇತ್ತೇರಿಗೆ ಪಂಡ ಪರ್ಸನಲಿ ಆರು ಅರೇನೆ ಪುಗಾರೊಂದುಲ್ಲೇರು ಪುಗಾರ್ನ ಜನನೇ ತಾರನ ಬಗ್ಗೆ ಏನೊಂದು ಓಕೆ ಎಡ್ಡ ವಿಷಯ ಎಡ್ಡ ಕ್ವೆಶ್ಚನ್ ನಾರೇ ವಾರನ ಬಗ್ಗೆ ಪನ್ಪುರಂಚಿನ ಅವಕಾಶ ಸಿಕ್ಕಂತು ಫಸ್ಟ್ ಟೈಮ್ ಅದನ್ನು ತೂಪಿನ ಮೀಟೈನ ಮಾಡಿ ಆಲ್ಬಮ್ ದಲ್ಪ ಈಗ ತುಂಬ ಟಿಕ್ ಟಾಕ್ ಆಡು ಅಂಚೆನೆ ಬೇತೆ ಬೇತೆ ಮಾಡಲಿಂಗ್ ದ ವಿಡಿಯೋಸ್ ಮಾತ್ರ ತೂದಿತ್ತೆ ಎಂಡೆ ಇದು ತುಳುನಾಡು ಎಂಟೆ ಫೇಮಸ್ ಉಪ್ಪುನಂಚಿನ ಒಂಜಿ ಜನ ಸೊ ಏನೇ ಫಸ್ಟ್ ಟೈಮ್ ಕಾರ್ಡ್ ಜತ್ತು ಬರ್ತಿದ್ರು ಜತ್ತು ಬಂದಾಗ ಅವರ ಈವೆಂಟ್ಸ್ ಕಮ್ಮಿ ಪಾತಿದ್ರು ನಿಂಗೆಲ್ಲ ಕಮ್ಮಿ ಏನಂತ ಚೂರು ಆಟಿಟ್ಯೂಡ್ ಅಂಚ ಅದೇನೆ ದೂರ ಬಟ್ ಮಸ್ತ್ ಫ್ರೆಂಡ್ಲಿ ಆಯ್ತು ಡೌನ್ ಟು ಮಸ್ತ್ ಫ್ರೆಂಡ್ಲಿ ಆಯ್ರಿ ಮಸ್ತ್ ಪಾತಿರಿ ಎಡ್ಡೆ ಮಿಂಗಲ್ ಆಯ್ರಿ ಪಂಡ ಏತೋ ವರ್ಷದ ಗುರ್ತೈತಿ ಅಂತ ಕ್ಲೋಸ್ ಪಾತಿರಿ ಸೊ ಮಸ್ತ್ ಖುಷಿ ಅಂಡ್ ಕಮ್ಮಿ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಉಪ್ಪುನಿ ಪುಣ್ಯಲಿ ಮಸ್ತ್ ಕಮ್ಮಿ ಬಟ್ ನಿಜವಾಗ್ಲ ಖುಷಿ ಅಂಡ್ ಮಸ್ತ್ ಇಷ್ಟ ಆರ್ಲ ಅರ್ನ ಹಸ್ಬೆಂಡ್ ಸೊ ಎಂತೂ ಎಂಕುಲು ಆರ್ಲ ಆರ್ನ ಹಸ್ಬೆಂಡ್ ಬಗ್ಗೆ ಪಾತ್ರ ಒಂದಿಲ್ಲ ಸೊ ಸಂತೋಷ ಮಸ್ತ್ ಸಪೋರ್ಟಿವ್ ಆದ್ರೆ ಅಂಚಿನ ಒಂಜಿ ಕಂಡನ ದಿಕ್ಕೊಂಡು ಬಾರಿ ಕಮ್ಮಿ ಒಂಜಿ ವಿಷಯ ಪನೋಡೆ ದಾದ ಪಂಡ ಒಂಜಿ ರಿಸರ್ಚ್ ಇಂದ ಪ್ರಕಾರ ಒಂದು ಪನೋಲಿ ದಾದ ಪಂಡ ಆಕ್ಚುಲಿ ಶ್ವೇತಕ್ಕನ ರಿವೀಲ್ ಮಾಡಿದಾರೆ ಲಾಸ್ಟ್ ಎಪಿಸೋಡ್ ದಾದ ಪಂಡ ನಿಖಲ್ ಒಂಜಿ ಬೈಕ್ ದ ಶಾರ್ಟ್ ಇತ್ತನಿಗೆ ನಿಖಲ್ ಆಲ್ಬಮ್ ಸಾಂಗ್ ಒಂದಿತ್ತು ಬೈಕ್ ದ ಶಾರ್ಟ್ ಉಪ್ನಾಗ ಕಂಡನಿ ದೂರಡುಲ್ಲರಿಗೆ ಈರ್ಲ ಶ್ವೇತಕ್ಕಲ್ಲ ಬೈಕ್ ಇಡ್ಬೋಂದುಲ್ಲರಿಗೆ ಬೈಕ್ ಇಡ್ಬೋನಾಗ ಈರ್ ನರ್ವಸ್ ಆಯ್ರಿಗೆ ಕಂಡನಿ ಎಂಚು ಕಂಡನ್ ಎದುರು ಎಂಚು ಶ್ವೇತಕ್ಕ ಪನ್ನಿಗೆ ಅದೇ ಆಡ ಇಜ್ಜ ನಡ್ದ ಆಡ ಬಂತಿಜಿದಲ್ಲ ನರ್ವಸ್ ಆದಿತ್ತು ಪನ್ನ ಹೆಂಗ್ ದಾದ ಬಂಡ ಸರಿ ಆಯ್ಜಿ ಬಂಡ ಆರು ಅಲ್ಪ ಆರಿತ್ತಾರೆ ಹಸ್ಬೆಂಡ್ ಇತ್ತೇರಿ ಶಾರ್ಟ್ ಮಸ್ತ್ ಕಾಯ್ತಾರೆ ಬೈಕ್ ಇಡ್ಬೇಕು ಸೀನ್ ಇತ್ತು ಹೆಂಗ್ ದಾದ ಪಂಡ ಆತಂಜಿ ಕಂಫರ್ಟ್ ಆಯ್ತು ಬಟ್ ಆರು ಅಂಜಿದಲ್ಲಿ ಥಿಂಕ್ ಮಾಡಿದ್ದಾರೆ ಹೆಂಗ್ ಭಗವತ ಮಸ್ತ್ ಆರ್ ಫ್ರೆಂಡ್ಲಿ ಇಲ್ಲ ಎಡ್ಡೆ ಸಪೋರ್ಟಿವ್ ನಮ್ಮ ರೋಲ್ದಲ್ಲೇ ಪೋಡತಿ ಎಡ್ಡೆ ಹ್ಯಾಂಡ್ ಸೊ ಓಕೆ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಆಫ್ ದಿಸ್ ಸೆಷನ್ ಸೊ ಕೇಂದಿನ ಆರಿ ಶ್ವೇತಕ್ಕನ ಕುಡಂಜಿ ಕ್ವೆಶ್ಚನ್ ಗೆಂದೆ ಪೂರ ಆರೆ ಕೇಂದಿನ ಇದು ಎರಡು ಕ್ವೆಶ್ಚನ್ ಗೆಂದೆ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಬದ್ದಾದ ಬಂಡ ಇರೆಗ್ ಒಂಜಿ ಚಾನ್ಸ್ ಇತ್ತಂಡ ಈರ್ನ ಪೊಣ್ಣು ಅಂಚನೆ ಕರಿಯರ್ ರಡ್ಡೆ ತನಡು ಒಂಜನ್ ಸೆಲೆಕ್ಟ್ ಮಲ್ಪೊಡು ಪಂಡ ದಾದನ್ ಸೆಲೆಕ್ಟ್ ಮಲ್ಪಾರೆ ಅಂಡ್ ದಾಯ್ ಬಾರಿ ಬಂಗಡು ಊರಿಗೆ ಕಾಫಿ ಬರ್ಲಿ ರಕ್ಷಣ ಬಂಗಡಿಲ್ಲ ಒಂಚೂರು ನೀರು ಬರ್ತದೆ
ಓಕೆ ಬಾರಿ ಬಂಗೋಂಡಿ ದಾದ ನಮ್ಮ ರಡ್ಲ ಮಸ್ತ್ ಇಂಪಾರ್ಟೆಂಟ್ ಕರೆಕ್ಟ್ ಬಾರಿ ಬಂಗೋಂಡಿ ದಾದ ನೋಡೇನು ಪನ್ಪುಲ ಗೆಜ್ಜಿ ಹೇಳುವುದಕ್ಕೂ ಕೇಳುವುದಕ್ಕೂ ಇದು ಸಮಯವಲ್ಲ ಸಿಂಪಲ್ ಅದು ಅಂಚಿ ಬಂಡ ಇಂಚಿ ಕಟ್ಟುಂಡು ಇಂಚಿ ಬಂಡ ಅಂಚಿ ಕೆಟ್ಟುಂಡು ರಡ್ಡು ಮಿಟ್ಲ ಬೂರುಂಡೆ ಒಂಜೇನ್ ಎನ್ನ ಜೀವನದ ಪ್ರಶ್ನೆ ಬೊಕ್ಕ ನ್ಯಾಲ್ನ ಜೀವನದ ಪ್ರಶ್ನೆ ರಡ್ಡು ಕಣ್ಣು ಹೂ ಬೋಡ್ಕೊಂಡು ರಡ್ಲ ಇಂಪಾರ್ಟೆಂಟ್ ಅದು ಕರೆಕ್ಟ್ ಸೊ ಯಾ ಶ್ವೇತಕ್ಕ ಆನ್ಸರ್ ತಗೊಂಡದೆ ಮೂವಿಂಗ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ದಂಚಿ ರಪ ಪೋಯಿ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಬರ್ತದಾದ ಪಂಡ ಈರ್ನ ಅಪ್ಕಮಿಂಗ್ ಪ್ರಾಜೆಕ್ಟ್ ವೋ ನೆಕ್ಸ್ಟ್ ಕನ್ನಡ ಒಂಜಿ ಈ ಪ್ರೀತಿ ಬಂದದು ಓಕೆ ಸೊ ಈ ಪ್ರೀತಿ ಬಂದ ಅವೇ ಶ್ವೇತಾ ಸಂತೋಷ್ ಆರ್ ಹೀರೋಯಿನ್ ಅದ್ ಮಲ್ತೊಂಡ್ಲೇರು ಬೊಕ್ಕ ಪ್ರಿಶಾನ್ ಆರ್ ಲಿರಿಸಿಸ್ಟ್ ಬೊಕ್ಕ ಡೈರೆಕ್ಷನ್ ಆರೆ ಮಂತೊಂಡ್ಲೇರು ಸೊ ನೆಕ್ಸ್ಟ್ ಕನ್ನಡ ಪ್ರಾಜೆಕ್ಟ್ ಎನ್ನ ಫಸ್ಟ್ ಪ್ರಾಜೆಕ್ಟ್ ಕನ್ನಡ ಓಕೆ ಆಯ್ತು ನೆಕ್ಸ್ಟ್ ದಾಲ ಆಲ್ರೆಡಿ ಪ್ಲಾನ್ ಮಲ್ದಾರ ಅವ್ರ ದಾಲ ಆ ಒಂದು ಸಾಂಗ್ಸ್ ಮತ್ತೆ ಕೆಲವು ಆತಂಡು ರೆಕಾರ್ಡಿಂಗ್ ಆತಂಡು ಸೊ ಬೇಗಡೆ ಪನ್ಪ ಸ್ಟೋರಿ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ಪಾಡ್ದಾನ ಟೈಟಲ್ ಫಿಕ್ಸ್ ಆತಿ ಓಕೆ ಸೊ ನೆಕ್ಸ್ಟ್ ಆಲ್ಬಮ್ ದ ಬಗ್ಗೆ ಕೇಂಡರ್ ಸೊ ಅಂಚೆನೆ ರಪಕ್ಕ ನೆಕ್ಸ್ಟ್ ಕ್ವೆಶ್ಚನ್ ದಂಚಿ ಪೋಯಿ ನೆಕ್ಸ್ಟ್ ಕ್ವೆಶ್ಚನ್ ಬರ್ತದಾದ ಪಂಡ ರಕ್ಷನ್ ಬ್ರೋ ಒಂಜಿ ಇಂಡಸ್ಟ್ರಿ ಲೆವೆಲ್ ಸಿಂಗರ್ ಆಪುನಂತೂ ಗ್ಯಾರಂಟಿಡ್ ಥ್ಯಾಂಕ್ ಯು ಅವ್ ಯಾನ್ಲ ಪಂತ ಗ್ಯಾರಂಟಿಡ್ ಏರ್ ಬಂದ್ ನೀವು ಒಂಜಿ ಪಂತೇರು ಒಂಜಿ ಜನ ಏರ್ ಪಂಡ ಉತ್ಸವ ವಾಮಂಜೂರ್ ಪಂದ್ ಓಕೆ ಸೊ ಮೆಗ್ಗಿ ಮೆಗ್ಗಿ ಬಂದ ಮೆಗ್ಗೆ ಲಕ್ಕನೆ ಎಸ್ ಆತ್ಮೀಯ ಕರೆಕ್ಟ್ ಸೊ ರಕ್ಷನ್ ಬ್ರೋ ಒಂಜಿ ಇಂಡಸ್ಟ್ರಿ ಲೆವೆಲ್ ಸಿಂಗರ್ ಆಪುನಂತೂ ಗ್ಯಾರಂಟಿಡ್ ಸೊ ಅವು ಆಂಡ ಮಸ್ತ್ ಖುಷಿ ಎರೆಗಾವ್ ಮಸ್ತ್ ಖುಷಿ ಎಂಕೆ ಅವು ಹೆಂಗ್ ಸಿಂಗರ್ ಆಡೊಂದು ಆಕ್ಟರ್ ಆಡೋದು ಮಸ್ತ್ ಆಸೆ ಬೊಕ್ಕ ಉತ್ಸವ ಖಂಡಿತವಾದ್ಲ ಹೆಂಗ್ ಮಸ್ತ್ ಸಪೋರ್ಟಿವ್ ಆಯ್ ಅಂಚೆನೆ ಸಂದೇಶ್ ನೀರ್ಮಾರ್ಗ ಒಂಜಿ ಅಣ್ಣ ಲಕ್ಕ ಸೊ ಬೆಸ್ಟ್ ಫ್ರೆಂಡ್ ಲಕ್ಕ ಸೊ ಫ್ಯಾಮಿಲಿ ಲಕ್ಕ ಮಾತಾಡಿಲ್ಲ ಖುಷಿ ಖುಷಿ ಜಾಲಿ ಫುಲ್ ನಂಜೆಲೆರಿಗೆ ಒಂಚೂರು ಬೆಚ್ಚ ಒಂತಾಯ್ತು ಜಿಂಜಾವು ನಂಜೆಲೇರ್ ಬಂಡ ನಂಜೆಲೇರ್ ಬೋಡೆ ಆಕ್ಚುಲಿ ನಂಜೆಲೇರ್ ಇತ್ತಂಡನೆ ಜನ ಮಿತ್ತು ಬರ್ರ ಪಿನಿ ಮಿತ್ತು ಬತ್ತಂಡನೆ ಒಂಜಾತ ಜನಕಲ ನಡು ಪುದರ್ಲ ಕರೆಕ್ಟ್ ಅದ ಹೆಂಗಾರ ಆಪಿನಿ ನಮ್ಮ ಭಾರತ ದೇಶ ಅಲ್ಪಸಂಖ್ಯಾತರು ಜಾಸ್ತಿ ನಂಜೆಲೇರ್ನ ಸಂಖ್ಯೆ ಜಾಸ್ತಿ ಕರೆಕ್ಟ್ ಒಂದು ಪಾಯಿಂಟ್ ಅಂತ ಸೊ ರಕ್ಷಣ ಅಣ್ಣ ಓಕೆ ಸೊ ಕುಡಂಜಿ ಆರೇ ಕ್ವೆಶ್ಚನ್ ಕೇಂದ್ರ ಕ್ವೆಶ್ಚನ್ ಒಂದು ಪಂಡ್ರೆ ಒಂಜಿ ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಓಕೆ ಸ್ಟೇಟ್ಮೆಂಟ್ ಬರ್ತದಾದ ಪಂಡ ರಕ್ಷನ್ ಮಾಡೋರ್ ಸಿಂಗರ್ ಆಕ್ಟರ್ ಹೀರೋ ಡ್ಯಾನ್ಸರ್ ನನದಾದ ಬಾಕಿ ಉಂಡು ಮಲ್ಪರೆರೆಗ್ ನಾನು ಒಂಜಿ ಇರ್ಲಕ್ಕ ಒಂಜಿ ಹೋಸ್ಟ್ ಮನ್ಪಗೊಂದು ಬಾರಿ ಆಸೆ ಎನ್ನ ಬಂಜಿಗೆ ಹಾಕೋಣ ಇಜ್ಜಿ ಆಂಡ ಮಲ್ಪೆ ಬಟ್ ಹೋಸ್ಟ್ ಮನ್ಪುನ ಆತ ಮಲ್ಲ ಟ್ಯಾಲೆಂಟ್ ಅಂಡ್ ಇಜ್ಜಿ ಬೊಕ ಐಕ ಆತ ಫೋಕಸ್ ಲಂತೊಂದೆ ಇಜ್ಜಿ ಮಲ್ಪೊಚ್ಚಿ ಇಜ್ಜಿ ಮನ್ಪುಜಿ ಬೋಡಿಜ್ಜಿ ಮಲ್ತನ ಇರ್ಲಕ್ಕ ಆವಂದಿಲ್ಲ ತೊಂದರೆ ಜಂಕ್ ಇತ್ತನೆಟ್ ಇತ್ತಿನೆಟ್ ಎಂಕ ಖುಷಿ ಉಂಡು ದೇವ ಬದಿಯ ಬೊಕಾರ್ನ ಪೂರ ದೇವೇರ್ ನಮ್ಮ ದಾದನ್ ಪರ್ಲ ಯಾನಿನ್ಯ ಬೇರೆ ಒಂತೆ ಗಮ್ಮತ್ ಡಾನ್ಸರ್ ಕೊರುವೇರು ದಾದ ಬಂಡ ಯಾನ್ ಎಕ್ಸ್ಪೆಕ್ಟ್ ಬೇತ ಮಲ್ತೊಂದತ್ತೆ ರಕ್ಷಣಣ್ಣ ನನದಾದ ಬಾಕಿ ಉಂಡು ಮಲ್ಪರ ಬಂಡ ಮದ್ಮೆ ಒಲ್ಲ ಪ್ಲಾನ್ ಮಲ್ಪೇರ್ರ ಇಜ್ಜಪ್ಪ ಮದ್ಮೆ ಮೆಗ್ದಿಲ್ಲಾಲು ಅಂಚ ನನದಾದ ಮನ್ಪೆರ ಬಾಕಿನ ಬಂಡ ಮದ್ಮೆ ಬಾಕ ಮನ್ಪೆರನ ಅತ್ತು ಡಿಸ್ಕ್ಲೇಮರ್ ಇಯರ್ಫೋನ್ಸ್ ಪಾರ್ದುಲೆ ಲಿರಿಕ್ಸ್ ದ ಬಗ್ಗೆ ಪಾತ್ರನೇ ಇಜ್ಜಿ ಯಾನ ಲಿರಿಕ್ಸ್ ಮಾತೆರಗಳ ಇಷ್ಟ ಆತಲೆ ಸೊ ವೆಲ್ಕಮ್ ಅಂಡ್ ಒಂಜಿ ಪಾತ್ರ ಬನ್ನಡೆ ಎನ್ನ ಪರ್ಸನಲ್ ಆದೊಂಜಿ ರಿಕ್ವೆಸ್ಟ್ ಇರಡ ದಾದ ಪಂಡ ಎನ್ನ ನಮ್ಮ ಒಂಜಿ ಶೋ ದಾದೊಂಡು ಬೈ ಟು ಕಾಫಿ ವಿತ್ ವಿಜೆ ಜೀವನ್ ಒಂದಕ್ಕೆ ಲೈವ್ ಅದು ಒಂಜಿ ಲಿರಿಕ್ಸ್ ಬರೆಂಡ ಎಂಚೊಪ್ಪು ಟ್ರೈ ಮಲ್ಪಲ್ಯ ಸೊ ಪೇಪರ್ ಅಂಡ್ ಪೆನ್ ಎಂಡ ರೆಡಿ ಉಂಡು ಸೊ ರಕ್ಷನ್ ಮಾಡೂರ್ ಮೂಲ ರೆಡಿ ಇಲ್ಲಾರು ಸೊ ಲಿರಿಕ್ಸ್ ಆರ್ ಬರೆ ಒಂದಲ್ಲಾರು ಸೊ ತೂಕ ಎಂಚ ಬರ್ಪಣ ಓ ಸಾಂಗ್ ಅಂತ ಬರೆ ಒಂದಲ್ಲಾರು ಕೊರೋನಾದ ಕೊರೋನಾ ಬರಿ ಜೋರುಂಡುಗೆ ಆಯ್ತ ಬಗ್ಗೆ ಅಂಚ ಬೇರಲ್ಲ ಬೇಕಾ ಕೊರೋನಾ ಬಾರಿ ಜೋರುಂಡುಗೆ ಇಂದಂಬೆ ಕೊರನಾಡು ಜೋರ್ ತೆಮ್ಮಗೆ ಕೊರೋನಾ ಬಾರಿ ಜೋರುಂಡುಗೆ ದೊಂಡೆ ಕಿರ್ಮೂನ ಸೀಕುಂಡುಗೆ ಸೋಕುದು ಮೂಲೋ ಬೋರ ಸೋಂಕಾವಂಬೆ ಸೈತೆ ಹೋಗಂಬೆ ಕೊರೋನಾ ಬಾರಿ ಜೋರುಂಡುಗೆ ಇಂದಬೆ ಕೊರನಾಡು ಜೋರ್ ತೆಮ್ಮಗೆ ಕೊರೋನಾ ಬಾರಿ ಜೋರುಂಡುಗೆ ದೊಂಡೆ ಕಿರ್ಮೂನ ಸೀಕುಂಡುಗೆ
ಸೊ ಎಸ್ ಲಿರಿಕ್ಸ್ ಬರೆದಾಂಡ್ ರಪಕ್ಕ ಬರೆಯರು ದಾದ ಬರೆಯರಂದು ರೆಡ್ ಲೈನ್ ತೋಜೊಂದುಂಡು ತೂಕ 6ನೇ ವಯಸ್ಸಡೆ ಕೆಬಿ ಕೊರಕ ಲಿರಿಕ್ಸ್ ರೆಡಿ ಅಂಡ್ ಓಕೆ ಜೈ ಟ್ರೈ ಎಕ್ಸ್ಪೆಕ್ಟೇಷನ್ ದಿಯೋ ತೂಕ ವಿ ಆರ್ ವೈಟಿಂಗ್ ಓಕೆ ಬೈಟು ನಮ್ಮ ಕಾಫಿ ಪರ್ಕಗೆ ಜೀವನರೆ ಬೈಟು ನಮ್ಮ ಕಾಫಿ ಪರ್ಕಗೆ ಗಮ್ಮತ್ತಡ್ ಸಮ ತೆಲ್ತಗೆ ಇನಿ ನಮ್ಮ ತಿಳಿಪೇರೆ ಪಾಕ ವಿಷಯಗೆ ಬತ್ತದ ಮೂಲು ಎಂಕ್ ಕೊಲ್ಪುದಾಯಗೆ ಬೆನ ನಾಲೈ ಉದ್ದಗೆ ಬೈಟು ನಮ್ಮ ಕಾಫಿ ಪರ್ಕಗೆ ಜೀವನರ ಬೈಟು ನಮ್ಮ ಕಾಫಿ ಪರ್ಕಗೆ ಬಾರಿ ಶೋಕದ ಮಧ್ಯಮೆ ಸೂಪರ್ ಆತನು ಎನ್ನೇನು ಬಂದು ಏ ವಂಡರ್ಫುಲ್ ವಂಡರ್ಫುಲ್ ಟಾಸ್ಕ್ ಒಂಜಿ ಡೇರ್ ಕೊರ್ಪ ಡೇರಿಂಗ್ ಉಂಟದ ಜವನ ಸಾಧಾರಣ ಉಂಟು ಸೊ ಸಾಧಾರಣ ಚೆಕ್ ಮಾಡ್ಕೊಡ ಎಲ್ಲ ಡೇರ್ ಕೊರ್ಪ ಒಂಜಿ ಡೇರ್ ಕೊರ್ಪೆರೆಗ್ ಅವೇ ನೀರು ಈ ಒಂಜಿ ಸೆಷನ್ ಕಂಪ್ಲೀಟ್ ಮಾಡ್ಕೊಡು ಸಿಂಪಲ್ ವಿಷಯ ದಾಲಾಜಿ ಇದಕ್ಕೆ ಬಂತೇರು ಫೋನ್ ಕಾಲ್ ರೌಂಡ್ ಫೋನ್ ಕಾಲ್ ಸೊ ಈರ್ನ ಬೆಸ್ಟ್ ಫ್ರೆಂಡ್ ಇಯರ್ ಮದ್ಮೆ ಒಂದಿನ ಬೆಸ್ಟ್ ಫ್ರೆಂಡ್ ಮಸ್ತ್ ಜನ ಉಳ್ಳಿರು ಪೂರ ಹೈಯೆಸ್ಟ್ ಬೆಸ್ಟ್ ಫ್ರೆಂಡ್ ನಕ್ಲೆ ಮದ್ಮೆ ಒಂದಿನ ಇಟ್ ಒಂಜಿ ಇಯರ್ಲ ಒಂಜಿ ಐ ಹೆಲ್ಪ್ ಗಿಲೆತ್ತನ್ನ ಬರುವೆ ಮಾರೆ ಕನ್ಪಿನ ಹೆಲ್ಪ್ ಮಸ್ತ್ ಜನ ಉಳ್ಳಿರು ಹೆಲ್ಪ್ ಹೈಯೆಸ್ಟ್ ಬಟ್ ಯಾನ್ ದಾದ ಫೀಲಿಂಗ್ಸ್ ಮತ್ತೆ ಹೈಯೆಸ್ಟ್ ಶೇರ್ ಮನ್ಪುನೆ ಪಂಡ ಒಂಜಿ ಪ್ರಜ್ವಲ್ ಒಂಜಿ ಕಾರ್ತಿಕ್ ಪೆಪ್ಪಿ ಓಕೆ ಇದು ಈರ ರಜ್ಜನಟ್ ಕಾರ್ತಿಕ್ ಲ ಪ್ರಜ್ವಲ್ ಏರೇನ್ ಸೆಲೆಕ್ಟ್ ಮಲ್ಪುವ ಈರು ಸೆಲೆಕ್ಟ್ ಮಾಡ್ತಾ ಇರಲ್ಲ ಯಾ ಮಲ್ಪಡ ಓಕೆ ಬಾಬಣ್ಣ ಏರೇನ್ ಸೆಲೆಕ್ಟ್ ಮಲ್ಪುಗ ಕಾರ್ತಿಕ್ ಅವೇ ಪ್ರಜ್ವಲ್ ಅವೇ ಅಂದ್ರೆ ಬಾಬಣ್ಣ ನೇರವು ಅವ್ ನಮ್ಮನೆ ಮಲ್ತ ತಿರ್ತು ಬೆಳೆದ ಅದೊಂದು ಬಾರಿ ಫ್ಯಾಮಿಲಿ ಅಂಚ ಸೊ ಆರು ಕಾರ್ತಿಕ್ ಸೆಲೆಕ್ಟ್ ಮಾಡ್ತಾರೆ ಕಾರ್ತಿಕ್ ಪೆಪ್ಪಿ ಅದೇ ಕಾರ್ತಿಕ್ ಪೆಪ್ಪಿ ಪೆಪ್ಪಿ ಓಕೆ ಕಾರ್ತಿಕ್ ಸೆಲೆಕ್ಟ್ ಮಾಡ್ತಾರೆ ಸೊ ವಿಷಯದಾದ ಬಂಡ ಡೇರ್ದಾದ ಬಂಡ ಸಿಂಪಲ್ ಆದ ಬಂತ ಡೇರ್ದಾಲಜ್ಜಿ ಕಾರ್ತಿಕರಿಗೆ ಕಾಲ್ ಮಾಡ್ಕೊಡು ಓಕೆ ಕಾಲ್ ಮಲ್ತದ ಯಾವೊಂಜಿ ಸಿಚುವೇಶನ್ ಬಂತ ಅವೇನಿರ್ತಾನ ದಾದ ಬಂಡ ಇದೇಗ ಒರ್ತಿ ಪೊಣ್ಣು ರಡ್ಡು ವಾರ ಮೂಜಿ ವಾರ ದಿಂಚಿ ಕಂಟಿನ್ಯೂಸ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಾಡ್ತೊಂದು ಇಂಕಿರ್ ಇಷ್ಟ ಒಂಜಿ ಕುದರ್ದಿಕ್ ಒಂಜಿ ಶ್ವೇತಕ್ಕೆ ನಾನು ಕುದರ್ಬೇಕು ಓಕೆ ಶ್ವೇತ ಕಂಟಿ ಒಂಜಿ ಪೊಣ್ಣು ಇಂಚೆಂಚ ಇಂಕಿರ್ ಇಷ್ಟ ಅಂಚಂದ್ ಕಾಲ್ ಮೆಸೇಜ್ ಮಾಡ್ತೊಂದು ಸೊ ನಂಬರ್ ಶೇರ್ ಅಂಡ್ ಪಾತ್ರ ಸ್ಟಾರ್ಟ್ ಮಲ್ದಾರ ಈರ್ ಆಸ್ ಅ ಫ್ಯಾನ್ ಪಾತ್ರ ಬಟ್ ಅರೆಗ್ ಫೀಲಿಂಗ್ ಸ್ಟಾರ್ಟ್ ಆತಂಡ ಸೊ ದಾದ ಬಂಡ 1 ಪಾಯಿಂಟ್ ಈರ್ನೆಟ್ ಬಿಸಿ ಉಳ್ಳಾರು ಇತ್ತ ಒಂದೆಟ್ಟು ಶೂಟೆಡ್ ಆಲ್ಬಮ್ ಸಾಂಗ್ ಮಾತ ಸೊ ರಿಪ್ಲೈ ಕೊರ್ರ ಒಂದಿಜ್ಜಿ ಅವ್ರು ಈರ್ ಆಸ್ ಅ ಫ್ಯಾನ್ ತೂತೀನಿ ಆರ್ ಅಂಚ ಅಂದ್ ಇಂಟೆನ್ಷನ್ ಗೊತ್ತಾಂಡು ಸೊ ಇರ್ ದೂರ ಅವರಿದ್ದಾರೆ ನಮ್ಮದೇ ಪೊಕ್ಕಡೆ ಬೂರೋಡು ಸೊ ವಿಷಯದಾದ ಪಂಡ ಆಲಿತ್ತ ಬೇಜಾಡು ಇಲ್ಲದಕ್ಲೆ ಗೊತ್ತಾದ ಯಾನ್ ಮದ್ಮೆ ಅಂಡ ರಕ್ಷಣೆ ಆಪುನು ಬೇತಕ್ಲೆ ನೆರೆಲ್ಲ ಆಪುಜಿ ಪಪ್ಪಗೂ ಗೊತ್ತಾದ ವಿಷಯ ಪಪ್ಪದಲ್ಲ ಜೋರ್ದ ಜನ ಪಾಪದ ಜನ ಆ ಪಪ್ಪ ಆಯ್ತ ಸದ್ಯ ಜ್ಞಾನ ಪಪ್ಪ ಸದ್ಯ ಜ್ಞಾನ ಜೋರ್ದ ಜನದಲ್ಲ ಪಾಪದ ಜನ ಆರ್ಲ ಬೇಜಾಡು ಮಗಲಿಗಿಂಚ ಸೊ ಈ ರೀತಿಯ ಫ್ರೆಂಡ್ ಕಾರ್ತಿಕ್ ಪೆಪ್ಪಿಗೆ ಕಾಲ್ ಮಾಡ್ತದ ದಾದ ಪನೋಡ ಬಂಡ ಇಂಚ ಆತಂದು ಅಲ್ಲೊಂಜಿ ಪೊಪ್ಪಡ ಒಂಜಿ ಚೂರು ಪಾತೆರ ಎನ್ನ ಬರೀಟೆ ಉಳ್ಳರು ಒಂಜಿ ಪನಿ ಯಾನ್ ಇಂಚ ಜನ ಎಡ್ಡೆ ಜನ ಬಂದು ಒಂಜಿ ಪಾತೆರ ಪನ್ ಎಂದು ಪನೋಡು ಸಿಂಪಲ್ ಓಕೆ ಡನ್ ಎಸ್ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಸೊ ಕಾರ್ತಿಕ್ ಗೆ ಕಾಲ್ ಮಲ್ತೊಂದುಲ್ಲೇರು ತುಕ ದೇವ ಗೊರಗಜ್ಜ ಕಾಬ್ಲಿ ಲೌಡ್ ಸ್ಪೀಕರ್ ದಿಬ್ಬ ಓಕೆ ರೆಕಾರ್ಡ್ ಮಾಡ್ತಾ ರೆಕಾರ್ಡ್ ಲಾ ಅಂತ ಲೌಡ್ ಸ್ಪೀಕರ್ ಬಿಸಿ ಆರಡೆ ಒಂದು ಪಾತ್ರ ಒಂದಿಲ್ಲ ಏದ ಶ್ವೇತ ಅರೆ ಬಾಬಾ ನನ್ನ ಓಕೆ The number you have dialed is currently busy. ಸೊ ಕಾರ್ತಿಕ್ ಪೆಪ್ಪಿ ಅರೆಗ್ ಒಂಜಾತ್ ಫೋನ್ ಕಾಲ್ಸ್ ಟ್ರೈ ಮಲ್ತೊಂದುಲ್ಲೇರು ಅಂಡ್ ಆರ್ನ ಬಿಸಿ ಬರೋದುಂಡು ಸೊ ಲಾಸ್ಟ್ ಒಂಜಿ ಟ್ರೈ ಮಲ್ಪ ಎಜ್ಜಿ ಸೊ ಓಕೆ ಕಾರ್ತಿಕ್ ನ ಬದಲಿಗೆ ಪ್ರಜ್ವಲ್ ಒಂಜಿ ಆಪ್ಷನ್ ಇತ್ತಂದು ಪ್ರಜ್ವಲ್ ಬೆಸ್ಟ್ ಫ್ರೆಂಡ್ ಅಂತ ಅಂತೇಳಿ ಸೊ ಪ್ರಜ್ವಲ್ ಗೊರ ಟ್ರೈ ಮಾಡ್ತೀವಿ ಕಾಲ್ ಪಜ್ಜಿ ಮಾರಿಯಿಂದ ಸೇವ್ ಮಲ್ದೇವ್ ಪಜ್ಜಿ ಮಾರಿ 3 ಓಕೆ ನಿಮಗೆ ಉಸಿರಾಟದ ತೊಂದರೆ ಜ್ವರ ಕೆಮ್ಮು ಅಥವಾ ನೆಗಡಿ ಅಂತಹ ಸರ್ ಹೇಳಿ ಸರ್ ಹಲೋ ಪಜ್ಜು ಅಲ್ಲ ಪಜ್ಜು ನೀನು ಪ್ರಾಬ್ಲಮ್ ಮಾಡ್ತಾನೆ ಗೊತ್ತ ಒಂಜಿ ಮೂಜಿ ವಾರದ ದುಂಬು ಇನ್ಸ್ಟಾಗ್ರಾಮ್ದು ಶ್ವೇತ ಪಂಪು ಒಂಜಿ ಕೊಂಡು ಮೆಸೇಜ್ ಅಂತ ಇರ್ತಲ್ಲ ಪಂಡ ಇಂಚ ನೀ ಗೊತ್ತುನದ ಇಂಕ್ ಸಾಂಗ್ಸ್ ಗಾಡ್ ಆಕ್ಟಿಂಗ್ ಆಡು ಮೆಸೇಜ್ ಬರೋದು ಪಡಿ ಸಾಂಗ್ ಇಷ್ಟ ಅಂಚ ಗೊತ್ತಾಂಡ ಓಂಬೆ ಯಾನು ಊಲ ಪಂತಜಿ ಮಾರ ಅಂದು ಫಸ್ಟ್ ಪಂಪು ಪಂಪನಗೇನು ಹಲೋ
హలో హలో కేనుడా ಹಲೋ ಹಲೋ ಕೇನುಜ ಕೇನಂದ ಅಷ್ಟಿತ್ ನಾ ಪರಿಚಯದ ಬಂದಿದ್ದ ಅವ್ವ ರಕ್ಷಿತ್ ಅವತ್ತಿಯ ಅವತ್ತು ಇಂದು ದಾಡ ಗೊತ್ತುಂಡಾ ಮೆಸೇಜ್ ಅಂತ ಹೋಗ್ತಾರೆ ಗೊತ್ತಂಡ ಮೆಸೇಜ್ ಮಂತದ್ದು ಪಂಡ ಎಂಚ ಕೆಲ ಲವ್ ಯು ಮತ್ತೆ ಪಂಪ ನೀ ಗೊತ್ತುಂಡ ನಮ್ಮ ಒಂಜಿ ಆಸ್ ಎ ಫ್ಯಾನ್ ಅದು ಮೀ ಟು ಲವ್ ಯು ಟು ಪಂಪ ಪಂಡ ಒಂಜಿ ಫ್ಯಾನ್ಸ್ಗೋಸ್ಕರ ಅಂತ ಪಂಪ ನೀ ಗೊತ್ತುಪ್ಪು ಜಸ್ಟ್ ಬಟ್ ಮೊಬೈಲ್ ದಾದ ಗೊತ್ತುಂಡ ಯಾನು ಐನ್ ಪಂಡಿನ ಅಲ್ಲಿ ಸೀರಿಯಸ್ ಅದೆತ್ತೊಂದಲ್ಲ ಮಾರೆ ಸೀರಿಯಸ್ ಅದೆತ್ತೊಂದು ಇತ್ತ ಐದೊಕ್ಕ ಮೆಸೇಜ್ ಮಾರ ಎಂಕ್ ಇರ್ಬೋದು ಎಂಕ್ ಇರೇನು ಬಿಡ್ದು ಪರ ಆಪುಜಿ ಯಾ ಪಂಡ ಅಂಚ ಪಾತ್ರನ ಆಪುಜಿ ರೀ ಯಾನು ಇದಾಗ ಲವ್ ಪಂಡ ಮಾತಾಡಲು ಪನ್ಪೆ ಪೊಣ್ಣುಲೆಗಿಂದ ತಾಂಜೋಗ್ಲಿಗೆಲ್ಲ ಪನ್ಪೇನು ಮಾತಾಡಿಲ್ಲ ಆಸ್ ಯಾನು ಫ್ಯಾನ್ ಅದಿರೇ ಪಂಡಿ ನೀನು ಇಜ್ಜೆ ನಾನು ಎಂಕ್ ಮಸ್ತ್ ಇರೇನು ಲವ್ ಮಂತೊಂದಿಲ್ಲ ಎಂಕಿನ ಬುಡ್ಡು ಬದುಕೇರ ಆಪುಜಿ ಅಂಚೆ ಅಂಚೆ ಪನ್ನೋದಿಲ್ಲ ಮಾರೆ ಇಂದು ಪಂಡ ಯಾ ಪಂಡೆ ಸಾರಿ ಅಂಚೆ ಮತ್ತೆ ಏನು ನೋಡ್ತೀನಿ ಅಂಚೆ ಇತ್ತ ಮಸ್ತ್ ಬೇಜಾಡುಲ್ಲ ಗೊತ್ತಂಡ ಕಾಂಟ್ಯಾಕ್ಟ್ ಮತ್ತೆ ಆತಂದೆ ಕಾಂಟ್ಯಾಕ್ಟ್ ಅದು ಇಂದು ಅನ್ನ ಅಮ್ಮೇರಿಗೆ ಮತ್ತೆ ಗೊತ್ತಾತಂದೆ ವಿಷಯ ಅಲ್ಲ ಪಂಡ ಉಂಪು ಜಾಲಿಗೆ ಎರಡು ದಿನ ವನಸ್ ಮತ್ತೆ ಮಂತೊಂದು ಇಜ್ಜಾಲಿಗೆ ಪಂಡ ಪಿದೆ ವರ್ಕ್ಗೆಲ್ಲ ಫೋನ್ ಇಜ್ಜಾಲಿ ದಾಲ ಮಂತೊಂದು ಇಜ್ಜಾಲಿ ಗೊತ್ತಂಡ ಅಂಚ ಅಮ್ಮೇರಿಗೆ ಗೊತ್ತಾದು ಅಮ್ಮೇರಿಗೆ ಮಸ್ತ್ ಬೇಜಾಡುಲ್ಲ ಎಂಕ್ ಅಮ್ಮೇರ್ನ ಫೋನ್ ಮಾರೆ ರಕ್ಷನ್ ಇದು ದಾದ ಎಂಕಿರೇನು ಮೀಟ್ ಆವಡು ಇಡ ಪಾತೆರೋಡು ಅಂಚೆ ಅಂಚೆ ಯಾಪಂಡ ದಾದ ಸರ್ ಯಾನ್ ಆರ್ಟಿಸ್ಟ್ ಸರ್ ಎಂಕ್ ಮಸ್ತ್ ಇಂಚ ಮೆಸೇಜಸ್ ಬರ್ಕೊಂಡು ಯಾ ಮಾತೆ ಎಂಗನ ಮೋಕೆ ಮಾತಾಡಿ ಮೋಕೆ ಅನ್ಪೆ ಯಾನ್ ಆ ವೇಟಿ ಅನ್ನ ತೂಯಿನಾರೇನೆಂದು ಬಟ್ మీరు అమ్మేరు పనులేరు ఇజ్జి ఎంక గొత్తు ఎంకెన్న మగలు ఇంపార్టెంట్ ప్లీజ్ ఎంక ఆలికి దాదా ఎంక బతికేరా జంచంచాంది ಎಂಕ್ ಯಾರು ಪಣದಿಲ್ಲೇರು ಮಾರೆ ಎನ್ನ ಫೀಲ್ಡ್ ಪಂಡಲ ನಂಬೊಂದು ಇಜ್ಜೇರು ಮಾರೆ ಯಾನೈಕ್ ಪಂಡೆ ಒಂಜಿ ಬೈದೇರಿ ಆಯ್ತಾ ಮುಲ್ಪ ಉಳ್ಳೇರು ಮಾರೆ ಆಡ ಒಂಜಿ ಪನ್ ಮಾರೆ ಆಡ ಪಾದ ಒಂಜಿ ಕನ್ವಿನ್ಸ್ ಪಂಪಿ ಅಂಚೆ ಆಡ ಪ್ಲೀಸ್ ಉಳ್ಳೇರಿ ಅಮ್ಮ ಬರೀಟಿ ಹಲೋ ನಮಸ್ತೆ ಅಣ್ಣ ಹಾಂ ಪ್ರಜ್ವಲ್ ಪಂಡ್ಲೆ ಮೂರು 4 ವರ್ಷ ತುಂಬಾ ಅಷ್ಟೇ ಮಾತೆಲ್ಲ ಫೋನಲ್ಲಿ ಮೆಸೇಜ್ ಮಾಡ್ತಾರೆ ಲೈಕ್ ಮಾಡ್ತಾರೆ ಅಲ್ಲ ಆಸೆ ಪೂರ ಇಷ್ಟ ಮಾಡ್ತಾರೆ ಆಟ ಆಟ ಇತ್ತ ಫ್ಲಡ್ ಮಾಡ್ಪುರ ಅನ್ನೋದಿದಾಗದ ಇತ್ತ ಆಕ್ಟರ್ಸ್ ನಕ್ಲಿರೋ ಗೊತ್ತು ಮಾತ ನಮ್ಮ ಅಬ್ದುಲ್ ಗೌಡ ರೂಪೇಶನ್ ಅವಡ ಪೂರ ಎಲ್ಲ ಮೆಸೇಜ್ ಮಾಡ್ತಾರೆ ಅಟ್ಲೆ ಪೂರ ಎಲ್ಲ ನೋಕೆ ಇತ್ತ ಈ ರೆಸ್ಪಾನ್ಸ್ ಮಾಡ್ತಿದ್ದೀನಿ ಅಟ್ಲೆ ಇವಾಗ ಬೇಜಾರ ಅಂದು ಪ್ರಜ್ವಲ್ ಅವು ಯಾನ್ಲ ಈರ್ನ ಎಗ್ರೆ ಪ್ಯಾನ್ ರಕ್ಷಣ ಮಿತ್ತು ಯಾಂತಲ ಜೋರು ಗರ್ವಾಡ್ಲಜ್ಜಿ ದಾಲಜ್ಜಿ ಬೇಜಾರ್ದದ ಬಂಡ ಆಲಿಕ್ಕೆ ಏನೊಂದು ಇಜ್ಜಲತ್ತೆ ಅಲ್ಲೆಂದಾದ ಮಾಡ್ಕೊಂಡು ಶ್ವೇತನ್ ಇದು ಇಲ್ಲಡು ಒಣಸ್ ಮಲ್ಪಂದ ರಡ್ಡು ದಿನ ಅಂಡಿ ಇಲ್ಲ ನಮ್ಮ ಸುರತ್ಕಲ್ಲಿ ಭಯ ಬರ್ಪಾರೆ ದಾದೆ ಗೊತ್ತಲ್ಲ ಅಲ್ಲಿ ಒಣಸ್ ಮಲ್ಪಂದು ಇಜ್ಜಲ್ ಇಂಕ್ ರಕ್ಷಣೆ ಬೋರ್ಡು ಬಂದೆ ಯಾನ್ಲ ದಾದಂದು ಮಲ್ಪನ್ ಇಂಕ್ ಒಂಜೆ ಅಮ್ಮೇರ ಬಕ್ಕ ದಾದ ಮಲ್ಪನ್ ಗೊತ್ತದ ಉಪ್ಪುನೆ ಒರ್ತಿ ಮಗಲ್ ಗೊತ್ತಂಡೆ ಯಾನ್ಲ ರಿಕ್ವೆಸ್ಟ್ ಮಲ್ತೆ ರಕ್ಷಂಡ ಇಂಚ ಪೊಣ್ಣನ್ ತೂಲೆ ಆಪುಂಡ ಆಪುಂಡ್ ಪನ್ಲೆ ಎಂದು ಅವಲ ಒತ್ತೊಂದು ಇಜ್ಜೇರ ಇರೇ ಮದ್ಮೆ ಆತಂದೆ ಅಂದೆ ಇರೇನು ಭಯ ಬರೋಂದಿಲ್ಲರೆ ಯಾನಂಚಂಡ ಮಗಳೇನು ರೆಡಿ ಆದಂತಾರೆ ಪಂಪ ಇದು ಬರೋಂದಿಲ್ಲ ಹಿಂಗ್ ಸತ್ಯದಾದ ಮಲ್ಪುಡು ಈರದಾಲ ಪನೋಡು ಪ್ರಜ್ವಲ್ ಈರಾಂಡಲೊಂಜಿ ಆಲೆಲೇನು ಹಲೋ ಪ್ರಜ್ವಲ್ ಹಲೋ ಹಲೋ ಪ್ರಜ್ವಲ್ ಈರಾಂಡಲ ಆಲೆಲೇನು ಪ್ರಜ್ವಲ್ ಒಂಜಾರ್ತ್ ಜಾಗಲುಂಡು ಅಂಚನೆ ಬಂಗಾರ ಮಾತಂಡಿರು ದಾಲ ಖರ್ಚು ಮಲ್ಪೊಡೊಂದು ಒಂಜಿ ಆಪೆ ಒಂಜಿ ಪಂಡ ಒಂಜಿ ಅಲ್ಲೇನು ಮಲ್ತು ಕೊರ್ಪೆ ಪೊಣ್ಣುಲು ಎಡ್ಡೆಲ್ಲ ಪ್ರಜ್ವಲ್ ಯಾನಂಚ ಪನ್ಪೆಕೆಲ್ಲ ಈರು ಒಂಜಿ ಪೈಸಲ ಖರ್ಚಿ ಮಲ್ಪೊಚ್ಚಿ ಎಂಕಲ್ನ ಆಸ್ತಿ ಮತ್ತು ಮಸ್ತ್ ಉಂಡು ಈರು ಒಂಜಿ ಮದ್ಮೆ ಆಡ ಫ್ಯೂಚರ್ ಈರ್ನೆಲ್ಲ ಚೇಂಜ್ ಆಪುಂಡು ಆಲ್ಲಂತೂ ಸೇವ್ ಆಪುಂಡು ಒಂಜಿ ಪೊಣ್ಣನ ಭವಿಷ್ಯ ಈರ್ನ ಕೈಟುಂಡು ಪ್ರಜ್ವಲ್ ಇತ್ತ
ಹಲೋ ಪೋಡಿಯಲ್ಲ ಹಲೋ ಈ ಪ್ರಾಂಕ ಮಗ ಪ್ರಾಂಕ ಒಂದು ಕಾಫಿ ವಿತ್ ವಿಜೆ ಜೀವನ್ ಬಂದು ಶೋ ಅಂಗುಂಡು ಸೊ ಅಂಚ ಮುಪ್ಪತ್ತ ಶೋಟ್ ಉಲ್ಲ ಯಾನೆ ಆರು ಪಾತ್ಯಾರ ವಿಜೆ ಜೀವನ್ ಬಂದು ಅಂಚ ಬೆಸ್ಟ್ ಫ್ರೆಂಡ್ ಏರಿ ಕೇಂದಿರಿ ಅಂಚ ಪೆಪ್ಪಿಗೆ ನಿಕ್ಕು ಮಾತ್ರ ಟ್ರೈ ಬಂದು ಪೆಪ್ಪಿನ ಕಾಲ್ ತಿಕ್ಕಿಜ್ಜಿ ಕೊರ್ಪೆ ಆಡಂತು ಪ್ರಜ್ವಲ್ ಬಾಯ್ ನಮಸ್ತೆ ವಿಜಯ ಜೀವನ್ ಬಂದು ಒಂಜಿ ಅಯ್ಯ ಪ್ರಾಂಕ್ ಮಲ್ತೀನಿ ಗಮ್ಮತ್ಗೋಸ್ಕರ ಎಂಚ ಮೊದ್ಲ ಫಿಕ್ಸ್ ಮಲ್ಪಗಾನೆ ಬೈಯಾಗ ರಕಲ್ ಬಾರ್ದು ನನ್ನ ಅಂಚ ಅಂಚ ಓಕೆ ಸೊ ಯಾ ಥ್ಯಾಂಕ್ ಯು ಫಾರ್ ಟೇಕಿಂಗ್ ದ ಪ್ರಾಂಕ್ ಇನ್ ಅ ಪಾಸಿಟಿವ್ ವೇ ಹೂ ಇಮೋಷನ್ ಇತ್ತು ನಿನ್ಗೆ ಆರ್ದು ಹೇಳ್ತು ಅಂತೀರ ಮಾರಿ ಹೂ ಇಮೋಷನ್ ಇತ್ತು ಅಂದ ಮೂಲ್ ಕನೆಕ್ಟ್ ಆರ ಮೂಲು ಬುಡೊಂದಿತ್ತು ಜರಿ ಅನ್ನ ಸೆಟ್ ದಕ್ಕಲು ಮಾತ್ರ ತೆಲ್ಪ ಒಂದಿತ್ತು ಅನ್ನ ದಾದ ನನ್ನ ಜಿಂಕ್ಲೆಗೆ ಒಂಜಿ ಕಂಟೆಂಟ್ ತಿಕ್ಕಂಡು ವಿಡಿಯೋ ಮಾಡ್ರೆ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಯಾ ಒಂಜಿ ಮೂಜಿ ವಾರಡ್ ಎಪಿಸೋಡ್ ರಿಲೀಸ್ ಆಪುಂಡು ತೂಲೆ ಪ್ರಜ್ವಲ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಓಕೆ ಓಕೆ ಬಾಯ್ ಬಾಯ್ ದೀಪಾವ ಯಸ್ ಫುಲ್ ಆನ್ ಗಮ್ಮತ್ ಕಾಲ್ಡ್ ಫುಲ್ ಗಮ್ಮತ್ ಅಂಡ್ ಪ್ರಜ್ವಲ್ ಒಂಜಾತ್ ಬೊಡಿದೆತ್ತ ಐ ಆಮ್ ಸಾರಿ ಫಾರ್ ದಟ್ ಬಟ್ ಗಮ್ಮತ್ ಕಂಟೆಂಟ್ ಕೊರಿಯರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಪ್ರಜ್ವಲ್ ಪನೋಡೆ ದೇವಂಡ ಬೆಸ್ಟ್ ಫ್ರೆಂಡ್ ಪಂಡೇರ್ ಬೆಸ್ಟ್ ಫ್ರೆಂಡ್ ಬಿಕಾಸ್ ಇಂಚೆಂಜ ಇಶ್ಯೂ ಅಂಡ್ ಬಯ್ಯಗ್ ಬರ್ಪೆ ಬಯ್ಯಗ್ ಮೀಟ್ ಆಪ ಬ್ರೋ ವೆರಿ ಗುಡ್ ಅಂಡ್ ಯಾ ಸೊ ಗಮ್ಮತ್ ಗಮ್ಮತ್ ದಿಸ್ ಇಸ್ ದ ಹೋಲ್ ಕಾನ್ಸೆಪ್ಟ್ ಆಫ್ ದಿಸ್ ಶೋ ಗಮ್ಮತ್ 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 ಯಾ ಫುಲ್ ಆಫ್ ಗಮ್ಮತ್ ಲೈಫ್ ಇಸ್ ಫುಲ್ ಆಫ್ ಗಮ್ಮತ್ ಗಮ್ಮತ್ ಇತ್ತಂದ್ರೆ ನಾನು ಬೇರೆ ನೆಕ್ಸ್ಟ್ ಸೆಷನ್ ಬರ್ತದೆ ಸಿಂಪಲ್ ಡಯಲಾಗ್ಸ್ ಅಂತ ಮಾತ್ರ ಅයි ಕೊಂಚ ಪುದಾರ್ಲದಿತ್ತೆ ದಾದಲ್ಲ ಬನ್ಲೆ ಇರೇಗ್ ಬಿಡ್ತೀನ ಸರಿಯಾ ದಾದಲ್ಲ ಬನ್ನಲ್ಲಿ ಇರೇಗ್ ಬಿಡ್ತೀನ ಅಡ್ರೆಸ್ ಸೊ ಡಯಲಾಗ್ ದಾದ ಒಂದು ಕಾನ್ಸೆಪ್ಟ್ ದಾದ ಅಂತ ಒಂದು ಹಿಂದಿ ಡಯಲಾಗ್ ಕೊಡ್ತೆ ಅವೇ ನೀರು ತುಳುಕು ಕನ್ವರ್ಟ್ ಮಾಡ್ಕೊಂಡು ಬರ್ಪುಜ ಟ್ರೈ ಮಲ್ಪುಜ ಅದು ಟ್ರೈ ಮಲ್ಪಲಿ ಓಕೆ ಟ್ರೈ ಮಾಡ್ಬೋದಾ ಬಟ್ ಎಂದಿಗೆ ಮಸ್ತ್ ವೀಕೆಂಡ್ ಮಲ್ಲೇಜ್ ಟ್ರೈ ಮಲ್ಪಲಿ ಏತ ವೀಕ್ ಆಂಡ್ರೆ ಎಡ್ಡೆ ಕಂಟೆಂಟ್ ತಿಕ್ಕು ಓಕೆ ಟ್ರೈ ಮಾಡ್ಬೋದಾ ट्राई ಮಾಡ್ಲೆ ಒಂದೊಂದು ಫೇಮಸ್ ಡಯಲಾಗ್ ತುಂಬುದಾ मेरे पास गाड़ी है पैसा है बंगला है तेरे पास क्या है ಓಕೆ ಮುಂದೆ ಈ ರೀತಿ ತುಳುಟ್ಟು ಮಾನೋಡು ನಮ್ಮ ಒಂದು ಕುಡ್ಲದ ಸ್ಟೈಲ್ ಅವಲ ಡೈರೆಕ್ಟ್ ಕನ್ನಡರಲ್ಲಿ ಕುಡ್ಲದ ಸ್ಟೈಲ್ ಓಕೆ मेरे पास गाड़ी है पैसा है बंगला है तेरे पास क्या है ರೆಡಿಯಾ ಯಸ್ ರೆಡಿ ನಮ್ಮ ಯಾಪಲ್ ರೆಡಿ ನಮ್ಮ ಜೀವನ ಹಾ ಎಂಡ ಗಾಡಿ ಉಂಡು ಕಾಸುಂಡು ಬಂಗಾರ ಉಂಡು ನಿಂದ ಕಾತುಂಡು ಡ್ಯಾಶ್ ಗುಡ್ ಅದೇ ಓಕೆ ಸೊ ಮೂವಿಂಗ್ ಆನ್ ಸೆಕೆಂಡ್ ಡಯಲಾಗ್ ಅನ್ಸುತ್ತೆ सेकंड डायलॉग ಒಂದು ಫೇಮಸ್ डायलॉग शाहरुख खान डायलॉग बड़े बड़े शहरों में ऐसी छोटी छोटी बातें होती रहती है सेनोरिटा ಇಲ್ಲಿಂದ बड़े बड़े शहरों में ಮಲಮಲ್ಲ ಸಿಂಹಡ ಮಲಮಲ್ಲ ಊರುಡು ಯಾನಿ ಎನ್ನ ಸ್ಟೈಲ್ ಬಂತ ತುಳುಟು ಮಲಮಲ್ಲ ಊರುಡು ಎಲ್ಲಿಯ ಪಾತರಗತ ಆ ಒಂದು ಪುಂಡು ಸೆನೋರಿಟಾ ಮಲಮಲ್ಲ ಊರುಡು ಎಲ್ಲಿಯ ಪಾತರಗತ ಆ ಒಂದು ಪುಂಡು ಸೆನೋರಿಟಾ ಯಪ್ಪ ಸೆನೋರಿಟಾ ಒಕ್ಕ ಮೆಸೇಜ್ ಮಲ್ಪ್ಲೆ ಎಲ್ಲಿಯ ಪಾತರಗ ಎಲ್ಲಿದೆ ಮಲಮಲ್ಲ ಪಾತರಗ ಸೊ ರಕ್ಷಣನೊಟ್ಟಿಗೆ ಒಂಜಾತ್ ಗಮ್ಮತ್ ಒಂಜಾತ್ ಮಸ್ಕಿರಿ ಒಂಜಾತ್ ತೆಲ್ತದ ಬುರಾಂಡ್ ಖಂಡಿತ ಈ ಒಂದು ಶೋದ ಬಗ್ಗೆ ರಕ್ಷಣನ ಈರ್ನ ಅಭಿಪ್ರಾಯ ಅದಾದಂತ ಖುಷಿ ಅಂಡ್ ನಿಜವಾದ್ಲ ಒಂದು ಕೋಸ್ಟಲ್ ಡೇ ಫಸ್ಟ್ ಟ್ರೈ ಬೆಸ್ಟ್ ಟ್ರೈ ಅಂಡ್ ಮಸ್ತ್ ಖುಷಿ ಅಂಡ್ ಎಂಕ್ ನಿಜವಾದ್ಲ ಎಂಜಾಯ್ಮೆಂಟ್ ಮಾಡ್ತಾವು ಫ್ರ್ಯಾಂಕ್ ಕಾಲ್ ಬಕ್ಕ ಕೆಲವು ಅನ್ಎಕ್ಸ್ಪೆಕ್ಟೆಡ್ ಮತ್ತೆ ಈ ಕಡೆ ವಿಷಯ ತರ್ತಾರೆ ಗೊತ್ತಿಜಂದ ಮತ್ತೆ ಎನ್ನ ಕೆಲವು ವಿಷಯ ಮತ್ತೆ ಗೊತ್ತಿಂಜಂದಿನ ವಿಷಯ ಬಕ್ಕ ಅನ್ಎಕ್ಸ್ಪೆಕ್ಟೆಡ್ ಬಂದಾಗ ಒಂಜಿ ವಿಷಯ ಅಂತ ಅಂತ ನೋಡೆ ಕೂಡ ಒಂಜಾತ್ ಬಿಹೈಂಡ್ ದ ಸೀನ್ಸ್ ವರ್ಕ್ ಮಾಡ್ತಾರೆ ಎನ್ನ ರಿಸರ್ಚ್ ಟೀಮ್ ಸೊ ಅಕ್ಕಲ್ನ ಎಫರ್ಟ್ ನೀರು ಬರಬಲ್ಲಿ ಸೊ ಒಂಜಿ ವಿಷಯ ಐಟ್ಲಪ್ಪ ಅಂತ ಕೂಡ ಉಂಟು ಕೂಡ ಏತೋ ಉಂಡು ಒಂಜಿ ಬಂತ ಬನ್ನಿ ಓಕೆ ಒಂಜಿ ವಿಷಯ ಬಂತ ದಾದ ಪಂಡ ಹೊರ ಇರ್ ಕೇರಳಗೆ ಹೋದಿತ್ತರ್ಗೆ ಕೇರಳಗೆ ಪೋತಿನೋದು ಅದನ್ನ ಜಾತ್ರೆ ಅದನ್ನ ಇತ್ತನಿಗೆ ಸೊ ಜಾತ್ರೆದವಳು ರಕ್ಷಣನ್ನಾಗಿ ಪ್ರ್ಯಾಂಕ್ ಮಲ್ಪನ್ ಪಂಡ ಬಾರಿ ಇಷ್ಟಗೆ ನೆನಪ ಅವನಂತೆ ನೀರ್ ಬನ್ನಿ ಮಾಡಿ ರಿಸರ್ಚ್ ಟೀಮ್ ಯಾ ಪರೋಡ ವಿಷಯ ಆಕ್ಚುಲಿ ಆಶಿಕ್ ಬಂದ ರಿವೀಲ್ ಮಲ್ಪರ ನಾವು ಎಂಟು ಬಂದ ಕೇರಳಗರ ಬೋದಿತ್ತ ಕೇರಳಗೆ ಯಾವ್ದು ನನ್ನ ಫ್ರೆಂಡ್ಲ ಆ್ಯಕ್ಚುಲಿ ಹೋಸ್ಟ್ ಆಶಿಕ್ ಮಾಡೋದು ಬಂದು ಯಾನ ಸಿಂಗಿಂಗ್ ಮಲ್ಪರ ಬೋದಿತ್ತು ಒಟ್ಟಿಗೆ
ಅಂಚ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆದರೆ ಮಸ್ತ್ ಲೇಟ್ ಉಂಡು ಗ್ಯಾಪ್ ಇತ್ತು ಅಂಚೆ ಮೇಡ ಬಂಡೆ ಒಂದು ಸಂತೆ ತಿರುಗಿದು ಬರ್ಕ ಅಂಚೆ ಸಂತೆ ತಿರುಗಿದು ಬಂದಾಗ ಮೇಡ ಬಂಡೆ ಅಂಚೆ ಫ್ರ್ಯಾಂಕ್ ಬಂತು ಬೇರೆ ಕಾನೆಲ್ಲ ತೆಲಿಪೋಚಿ ಬಂದು ಹೇಳ್ತು ತೆಲ್ತಿನ ಬಕ್ಕ ಪೆಟ್ಟಿ ಜಂಬರ ಪಿ ಅಂತ ಹೇಳಿಪೋಯಿ ಆ್ಯಕ್ಚುಲಿ ಏನೊಟ್ಟಿಗೆ ಫಸ್ಟ್ ಟೈಮ್ ಫ್ರ್ಯಾಂಕ್ ಬಂದು ನಾನು ಅನ್ನೊಟ್ಟಿಗೆ ಇನ್ನು ಮಿಂಗಲಾದ್ದೆ ಫ್ರ್ಯಾಂಕ್ ಅಂಚ ಮಂಡ ಒಂದು ಅದಕ್ಕೆ ದಿಕ್ಕಿದು ಸುಧಾಕರಣಿ ಅಂದೆ ಏನು ಸುಧಾಕರಣಿ ಲಕ್ಲೆ ಸುಧಾಕರ ಗುರ್ತಜಲ್ಲ ಒಂದು ಬರವಲ್ಲಿ ಏನು ಗೊತ್ತಾಯ್ತು ಯಾನಿ ದಿನಸಿ ಅಶೋಕಣ್ಣನಾಗಿ ಅಶೋಕಣ್ಣಿ ಈರು ಎಡ್ಡ ಜನ ಮಾರೆ ಜಾತ್ರೆ ಮಾರೆ ಊರ್ದವನಿಗೆ ಎತ್ತಾರೆ ಈಗ ಏನು ಸುಧಾಕರ ಅಂತ ಇಲಾಖೆ ಈಗ ಯಾವ ಜಾತ್ರೆಗಳು ಎಪ್ಪೊಡೋದಿರೋದು ಆಲ ಕುದರ್ಜಂಜ ಬೋರಿದ್ರು ಎಂತ ಬೋಡಿದ್ರು ಸುಶೀಲ ಆಂಟಿ ಅಂತ ಸುಶೀಲ ಆಂಟಿ ಏನು ಬೋಡಿದಿ ಅತ್ತಿ ಅಂತ ಇಲಾಖೆ ಇವ್ರ ಪಕ್ಕ ಹಾಕ್ಲೇ ಮಾರ ಮರ್ನಾಟ ಜನ ಅದು ಹಾಕಿದ್ ಮಾತಾಗ ಬರೋದಿಲ್ಲ ಚಂಬಿ ಬಾರಿ ಆಸೆಗೆ ಏನೇ ಮಾರ ಹೆಂಚಿನೇ ನಿಜ ಬ್ರ್ಯಾಂಕ್ ಆತ ನಿಜ ಗುರ್ತವ್ ನನಗೇನು ಹಿಂಗೆ ಮಂಡೆಗೆ ಎದುರುಡಿ ಇಂಚ ತೂಂದ್ರೆ ದಾರ ಲೆಕ್ಕಲಿ ಗುರ್ತ ಗೊಬ್ಬ ನಂದು ಹಿಂಗೆ ತರಡಿ ಹಾಲ ನೋಡಿ ಆ ಮಂಡೆ ಬಕ್ಕ ಬರ್ಪೆ ಅನ್ನ ಸೀದ ಬಕ್ಕ ಬರ್ತೆ ಬೇಡ ಮಂಡೆ ಮರಣ ಮನಿಗೆ ಸಾವು ಗುರ್ತನಾಗಿ ಪ್ರತಿಯೊಂದು ಜಂಬರ ಮಾರ್ರೆ ಗಮ್ಮತ್ ಆಗ್ತದೆ ಗಮ್ಮತ್ అయిన ಮೂಲಿರಿ ನಮ್ಮ ಎಪಿಸೋಡ್ ರಿವೀಲ್ ಆಂಡ್ ಇತ್ತಾರಿಯರ್ ನಮ್ಮ ತಿಲಕಣ್ಣೆ ಕೇರಳದ ತಿಲಕಣ್ಣ ತೂವದಿತ್ತಾಡ ಕಮೆಂಟ್ ಬಂದದ್ದು ಇರ್ತದೆ ಓಕೆ ಡನ್ ಊರ್ದ ಬುಧರ ಐಕೆ ಬೊಡ್ಚಿವಿ ಬೊಡ್ಕ ನಾಡೊಂದು ಬರ್ಪಿನ ಬೊಡ್ಚಿ ಒಂಜಿ ಟೀ ಶರ್ಟ್ ಒಂಜಿ ಈಸ್ಟ್ ಶೋಕ್ ಪಾರ್ದು ದಾಲ ಪಂಡಾರ ಅವು ಯಾನ್ ಕೇಂದ್ರ ದೂರ ವಾಲಿಬಾಲ್ ಮ್ಯಾಚ್ ವಿನ್ನುಂಡ ಎಂಚೋಂಡು ಟೀ ಶರ್ಟ್ ಎಂಚೋಂಡು ಏ ಸೂಪರ್ ಉಂಟು ಡಿಸೈನ್ಸ್ ಮತ್ತೆ ಶೋಕ್ ಉಂಡು ಶೋಕಿಜ ಪ್ರಿಂಟ್ ಮತ್ತೆ ಎಡ್ಡ ವೈಜ ಕಿರಣ್ ಸೊ ಯಸ್ ಟುಡೇ ಐ ಆಮ್ ವೇರಿಂಗ್ ದ ಕಿರಣ್ ಸೊ ಕಿರಣ್ ಬ್ರ್ಯಾಂಡ್ ದ ಟೀ ಶರ್ಟ್ ಪಾಡ್ದೆ ಸೊ ಇಫ್ ಯು ವಾಂಟ್ ದ ಕಿರಣ್ ಟೀ ಶರ್ಟ್ ಒಂಜಾ ಅಕಲ ಇನ್ಸ್ಟಾಗ್ರಾಮ್ ಪೇಜ್ ಪೋಲೆ ಫೇಸ್ಬುಕ್ ಪೇಜ್ ಪೋಲೆ ಆರ್ ಡೈರೆಕ್ಟ್ಲಿ ವಿಸಿಟ್ ದ ಕಿರಣ್ ಬ್ರ್ಯಾಂಡ್ ಅಕಲ ಶಾಪ್ ಸೊ ಯಾ ದಿಸ್ ಇಸ್ ದ ಕಿರಣ್ ಬ್ರ್ಯಾಂಡ್ ಥ್ಯಾಂಕ್ ಯು ಸೊ ಮಚ್ ಲಕ್ಷಣನೊಟ್ಟಿಗೆ ಒಂಜಾತ್ ಗಮ್ಮತ್ ಒಂಜಾತ್ ತೆಲ್ತಾ ಒಂಜಾತ್ ಮಸ್ಕಿರಿ ಮಲ್ತಾ ಫುಲ್ ಗಮ್ಮತ್ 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 ಜಾಲಿ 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 ನೆಕ್ಸ್ಟ್ ಎಪಿಸೋಡ್ ದೊಟ್ಟಿಗೆ ನೆಕ್ಸ್ಟ್ ಹೊಸ ಗೆಸ್ಟ್ ನೊಟ್ಟಿಗೆ ಕುಡೋರ ನಿಖಲ್ ಎದುರು ಬರ್ಪೆ ಅಂಟಿಲ್ ದೆನ್ ಸ್ಟೇ ಟ್ಯೂನ್ಡ್ ಪನೊಂದು ದಿಸ್ ಇಸ್ ಬೈ ಟು ಕಾಫಿ ವಿತ್ ವಿಜಯ್ ಜೀವನ್ ಥ್ಯಾಂಕ್ ಯು ಸೊ ಮಚ್